ಪಾತ್ರೆಗಳು ಸೊಲ್ಮೆಲು ಮನಸ್ಸದ ಪರ್ದೆಡು ಕೊಡಿತಿನ ಆ ಕತೆತ ಇಲೆಕ್ ಬರವುದಚ್ಚರೋಡು ಜಪುಡಾದು ಕ್ಯಾಮರಾದ ಕಣ್ಣಿಡು ದಿಂಜಾದು ಬೊಲ್ಪು ನೀರೆಲ್ಡು ಗೊಬ್ಬನಗ ಬೊಲ್ಲಿ ಪರ್ದೆಡು ಕನ್ನಡಗ ಉಂಡಾಪಿನ ಒಂಜಿ ಸಿನಿಮಾ ನಮ್ಮ ತುಳು ಸಿನಿಮಾ ತೂಣಂದಾಂಡ ಸಾರತ ವರ್ಮನ ತೆಲ್ಪತ್ತ ಒಂಜೇರು ದಿನಿಮಟ್ಟ ಬೆತೆ ಬೇತೆ ನಮ್ಮನ ಸಿನಿಮಾಲ್ ಬೈದಂಡು ಒಂಜಿ ಪೊರ್ತುರು ಒಂಜಾತು ಕನಕಲೆನಂದಾಂಡಲ ಇತ್ತ ಕೂಡ ನಮ್ಮ ಕೆಲವು ವರ್ಷ ಜಿಂಜಿ ತುಳು ಸಿನಿಮಾ ಪಂಡ ಬೇತೆ ಉವೇ ಭಾಷದ ಸಿನಿಮಾಗೂ ಕಮ್ಮಿ ಇಜ್ಜಾಂದಿ ಲೆಕ್ಕ ಬಾರಿ ವಿಶೇಷವಾದ ನೆಗತು ತೋಜೊಂದುಂಡು ನಮ್ಮ ತುಳುನಾಡು ಪುಡಿತಿನಂಚಿತ್ತಿನ ಕಲಾವಿದರ್ನಕುಲು ಖಾಲಿ ನಮ್ಮ ಕರ್ನಾಟಕ ಮಾತ್ರ ಇಡೀ ಭಾರತ ಇಡೀ ವಿಶ್ವ ಮಟ್ಟಡೆ ಒಂಜಿ ಪುಗಾರ್ತೆ ಎಂದೊಂದುಲ್ಲೇರು ಸಿನಿಮಾ ಕಲನು ಗೆಂದ ಒಂದುಲ್ಲೇರು ಸಿನಿಮಾದ ಕೆಟ್ಟ ಪಾತ್ರನ ಈ ಪೊರ್ತುಡು ನಂಗೆ ಕುಡಂಜಿ ಪನೋಡಾಯಿನ ಸಂಗತಿ ದಾದಂದ ಮಂಡ ಹೊಸತೊಂಜಿ ತುಳು ಸಿನಿಮಾ ಬರೊಂದುಂಡು ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಪನ್ನೊಂಚಿತ್ತಿನ ಸಿನಿಮಾ ನಿಜವಾದ ಇನಿ ಬುಡುಗಡೆ ಆವಡುತ್ತನು ಅಣ್ಣ ನನ್ನ ಒಂಜಿ ವಾರದ ಬಕ್ಕ ಬಂಡ ಜನವರಿ 31ನೇ ತಾರೀಕು ದಾನಿ ಆ ಸಿನಿಮಾ ಬೊಲ್ಲಿ ಪಡೆದಿಡು ಬರ್ರಂಡು ಲೋಕಡೋರು ಬಿಡು ಬರ್ರಂಡು ನನ್ನ ಪನೋಡಾಯಿನ ಕೊಡನ್ ಸಂಗತಿ ದಾದಂದ ಬಂಡ ಆ ಸಿನಿಮಾ ಬುಡುಗಡೆ ಆಪಿನಾಡು ದುಂಬೆ ಮಂಡ ಊರುಡು ಬುಡುಗಡೆ ಆಪಿನಾಡು ದುಂಬೆ ದಾಖಲೆದ ಮಿತ್ತು ದಾಖಲೆಯನ್ನು ಬರೆತನು ಐತ ಬಗೆಟ್ ಇನ್ನಿ ಪಾತ್ರಕತೆ ಮಲ್ಪರೆ ನಮ್ಮೊಟ್ಟಿಗೂ ಮೂಜು ಜನ ಆ ಸಿನಿಮಾದ ವಿಶೇಷವನ್ನ ಜನಕುಲುಲೇರು ಆ ಸಿನಿಮಾದ ನಾಯಕರನ್ನುಚಿತ್ತಿನ ವಿನೀತ್ ನಮ್ಮೊಟ್ಟುಗುಲೇರು ನಾಯಕಿ ಅದು ಪುನಃಚಿತ್ತಿನ ಸಮಂತ ಅಮೀನ್ ನಮ್ಮೊಟ್ಟುಗುಲೇರು ಆ ಸಿನಿಮಾ ನಿರ್ದೇಶನ ಮಲ್ದಿನ ಚಿತ್ತಿನ ರಾಹುಲ್ ಅಮೀನ್ ನಮ್ಮೊಟ್ಟುಗುಲೇರು ಮೂಜಿ ಜನಲ್ಲ ನಿಕಲ ಮಾತೆರ ಪರವಾದ ಮೋಕೆಡಿದು ಪುನಂದಲ್ಲೇ ಮೂಜಿ ಜನಲ್ಲ ಬೋಡ್ತಿನಾಥ ಪಾತೆರ ನಕುಲೆ ದೇವಂಡ ಅಂಚಿರಿಂಜಿನ ಕುಲ್ದಿನ ರಡ್ಡು ಜನ ಮಲ್ಲ ಮಟ್ಟದ ವೇದಿಕೆಯಲ್ಲಿ ಕಾರ್ಯಕ್ರಮ ನಿರೂಪಣೆ ಮಲ್ಪನಕುಲು ಸಿನಿಮಾ ಕೊಡೊಂಜಿ ಮರ್ಗಿಲ್ಲ ಕಲ ಕೆಲಸ ಅಂದಾಂಡಲ ಆಡಲ ಪಾತೆರ ಕತೆ ಮಲ್ಪಡೆ ಆಡಲ ಇತ ಏನೊಂಜಿ ಇಂಟ್ರೊಡಕ್ಷನ್ ಕೊರ್ನ ಬೆಗರ್ ರಟ್ಟ ವಿನಿತ್ರ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ದಾದ ಕತೆ ಅಂಜೆ ಪುದರ್ತನ ಗೊತ್ತಾಗ್ಬಿಡು ಅಂಜೆ ಮಧ್ಯಮ ವರ್ಗದ ಕುಟುಂಬದ ಕತೆ ಆತ ಬರಲಿ ಡೆಫಿನೆಟ್ಲಿ ಅಂದ್ರೆ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಬೊಕ್ಕ ಅವೊಂಜಿ ವಿನ್ನಿಂಗ್ ಸಬ್ಜೆಕ್ಟ್ ಅಂಡ್ ಬೊಕ್ಕ ಯಾನ್ಲ ರಾವುಲ ಒಟ್ಟುಗು ಅವೇನು ಮಲ್ದಿನಿ ಕತೆ ಮಲ್ಪುನಗ ಸ್ಕ್ರೀನ್ ಪ್ಲೇ ಮಲ್ಪುನಗ ಐತ ಒಟ್ಟುಗು ರಾತ್ರಿ ಪಗೆಲಿತದ ಬೆಂತದ ಅವೊಂಜಿ ದೇವರ ದಯಟ್ ಜನಕ್ಲೆಗ್ ಇಷ್ಟ ಅಂಡ್ ಅಂಚನೆ ಸೆಕೆಂಡ್ ಮಲ್ಪುನಗಲ ಅಂಚನೆ ಸುರುಕ್ ನಮ್ಮ ಕುಲ್ಯ ರಾಹುಲ್ ಯಾನ್ಲ ರಾಹುಲ್ ನಮ್ಮೊಂಜಿ ಎಡ್ಡೆ ಸಿನಿಮಾ ಕೊರ್ತಾ ನೆಕ್ಸ್ಟ್ ಇದ ಜನಕ್ಲೆಗ್ ಅವು ಉಪ್ಪುಂಡು ಮನಸ್ಸಿಡು ಕೊರ್ನಾಗ ಮಸ್ತ್ ಟೆನ್ಷನ್ ಉಪ್ಪುಡು ಪ್ರೆಷರ್ ಉಪ್ಪುಡು ಆ ಕತೆ ಎಂಚ ಮಲ್ಪೋಡು ಎಂಚ ಕೊನೋಡು ವಾ ಏರಿಯಾಸ್ ನಮ್ಮ ಟಾರ್ಗೆಟ್ ಮಲ್ಪೋಡು ಜನಕ್ಲೆಗ್ ಬಂದು ಅಪಗ ನಮಕ್ ಎಂಕುಲು ಥಿಯೇಟರ್ಗೆ ಪೋನಾಗ ಎಂಕಲಿಗೆ ಮಸ್ತ್ ಆಶ್ಚರ್ಯ ಇಂದ ಅದನ್ನ ಪನ್ನಾಗ ಫ್ಯಾಮಿಲಿ ದಕ್ಕಲು 10 ಜನ 5 ಜನ 15 ಜನ ಬಸ್ ಮಲ್ತೊಂದು ಬನ್ನಾಗ ಅಂಡ್ ತುಳು ಸಿನಿಮಾದ ಒಂಜಿ ಅಡಿಪಾಯದಾದ ಉಂಡ ಅವು ಪಂಚಾಂಗದಾದ ಉಂಡ ಅವು ಕೂಡು ಕುಟುಂಬ ಅತ್ತು ಫ್ಯಾಮಿಲಿ ಏಪ ಫ್ಯಾಮಿಲಿ ಬರ್ಪುಂಡ ಸಿನಿಮಾ ತುಯ್ಯಾರೆ ಅಪಗ ಅವು ಸಿನಿಮಾ ಒಂಜಿ ಸಕ್ಸಸ್ ಕೈತಲ್ಲ ನೆಡ್ಡೆ ಬೋರ್ಡ್ ಸಿನಿಮಾ ಗೆಲ್ಮನದ ಸೂತ್ರ ಕರೆಕ್ಟ್ ಅಪಗ ಎಂಕ್ಲೆಗ್ ಮತ್ತೆ ನಮ್ಮ ಒಂಜಿ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಬಂದ್ಬಿಟ್ಟು ಒಂಜಿ ಮಧ್ಯಮ ವರ್ಗದ ಮಾತಾ ಜನಕುಲು ತೂಪುನಂಚಿನ ಒಂಜಿ ಕಥೆಯನ್ನು ಮಲ್ಪುಗಾರ್ ಬಂದೆ ಇರ್ತು ಇಲ್ಲ ಕನೆ ಟ್ರೈಲರ್ ಡುಪ್ಪುನು ಕನ ಬೊಕ ಫ್ಯಾಮಿಲಿ ಬೊಕ ಲವ್ ಮಾತ ಒಂಜಿ ಒರಿಯಾಗ ಉಪ್ಪುನಂಚಿನ ಒಂಜಿ ಭಂಗ ಸೊ ಅವೇನ್ ಪುನಃ ಮೆದಕದ ಎಂಚ ಒಂಜಿ ಪಾಸ್ಟ್ ಔಟ್ ಆಪೇನ್ ಬಂದ್ಪುನ ಒಂಜಿ ವಿಷಯ ಮಿಡಲ್ ಕ್ಲಾಸ್ ಕೊಡಲಾತ ಬರ್ರೆ ಕೊಡೊಂಜಿ ಮರ್ಗಿಲ್ ದೈತ ಪೋರಂಡು ಸಮಂತ ತುಳು ಸಿನಿಮಾದ ಒಂಜಿ ಭರವಸೆ ಬಂಡಲ್ಲ ತಪ್ಪ ಅಂದು ಈ ಸಿನಿಮಾದ ಇರ್ನ ಪಾತ್ರದ ಬಗ್ಗೆ ಎನ್ನ ಪಾತ್ರದ ಬಗ್ಗೆ ದಾದ ಪಂಡ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಇಟ್ ತೋಜಾದನ್ಕಿ ಒಂಜಿ ರಿಷಿನ ಸ್ಟೋರಿ ಇಡ್ ಪೋಪುಡು ಸೊ ರಿಷಿನ ಲೈಫ್ ಕೆಲ ರಿಷಿ ನಮ್ಮ ಹೀರೋ ವಿನೀತ್ ಕುಮಾರ್ ಸೊ ಅದ್ನ ಲೈಫ್ ಕೆಲ ಒಂಜಿ ರಿಷಿ ಸೊ ರಿಷಿನ ಲೈಫ್ ದ ಸ್ಟೋರಿ ಎನ್ನ ಒಂಜಿ ಲವ್ಡ್ ಪಾರ್ಟ್ ಬರ್ಬಿಟ್ಟು ಇತ ಪ್ರಶ್ನೆ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ರೀರಾ ಮೇರ ಅವು ಸಿನಿಮಾ ಔಟ್ ಹೇಟೆಡ್ ಬರ್ತದು ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಏರ ರಿಚ್ ಇಜ್ಜಿ ಏರ್ಲ ಪೋರ್ ಇಜ್ಜಿ ಅಂಚದಲ್ಲ ಅವನಾರ್ ಬುರ್ದು ಕೊರ್ಪುಜಿ ಅವ್ 31st ಗೆ ಅದಮಟ ಕಾಪುಡು ಜನ ಅದಮಟ ಕಾಪುಡು ಎಂಕಲ್ ಪನ್ ಬಾರ್ ಬೊಕ್ಕ ಶೋ ಆಯ್ ಬೊಕ್ಕ ಪನ್ ಲಿರಿಗೆ ಬೇಜಾರ್ ಆಪುಡು ಸರ್ ನವೀನ್ ಸರ್ ಕೇನಗೆ ಬಂಡಿಜಿ ನಾನು ಪನೋಡಿ ಇತ್ತು ಖಂಡಿತ ರಾಹುಲ್ ರೇ ಸರ್ ಇರ್ನ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಅವು ಒಂಜಿ ವಿಶೇಷವಾದ ಒಂಜಿ ಸಿನಿಮಾ ಅಂದು ಮಾತಿರ್ನ ಬಾಯ್ಡ್ ಬರ್ತೀನಿ ಅಂಚಿತ್ತಿನ ಒಂಜಿ ಯಾರ ಮೂಲ ನಿಕಲ್ನ ಎದುರು ಬರ್ತೀನಿ ಪುಗಾರ್ನ ಹತ್ತೀನಿ ಸುಮಾರು ಜನ ಕೆಲವರು ಪುಗರನ್ನಕುಲು ಆ ಸಿನಿಮಾನ ಪುಗಾರ್ದೇರು ಅಂಚತ್ರ ಒಂದು ಜವಾಬ್ದಾರಿ ಮಲ್ಲಣ್ಣು ಒಂಜಿ ಹಿಟ್ ಸಿನಿಮಾ ಕೊರಿಬಕ್ಕ ಕುಡನ್ ಸಿನಿಮಾ ಕನ್ಬಿಟ್ಟ ಒಂಜಿ 10 ಸಾರಿ ಆಲೋಚನೆ ಮಲ್ಪಡು ಆ ರೀತಿದ ಆಲೋಚನೆ ಮಲ್ತದ ಈ ಸಿನಿಮಾದಂತ ಸರ್ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ನಂಗೆ ಗೊತ್ತಿತ್ತು ಜಾತು ಮಲ್ಲ ಮಟ್ಟಡ ಆಪುಣು ಬಂದು ನಮ್ಮ ಕೊರೋನಾದ ಟೈಮ್ ಒಂಜಿ ಕುಲೊಂದು ಮಲ್ತೊಂದು ಪೋಯಿನಂಚಿನ ಬೇಸಿಕಲಿ ಅವು ಥಿಯೇಟರ್ಲ ತೊಂದು OTT ರಿಲೀಸ್ ಮಲ್ಪುಗ ಬಂದು ಮಲ್ತಿನಂಚಿನ ಸಿನಿಮಾ ಆಯ್ತು ಒಕ್ಕ ದಾದ ಪನ್ ಪೆరుగుతుంది ನಮ್ಮ ಒಂಜಿ ಬೇಲೆಗೆ ನಮ್ಮ ಶ್ರದ್ಧೆ ಕರೆಕ್ಟ್ ಕೊರಿಯಡ ಬೊಕ್ಕ ಅವು ದೆತೊಂದು ಪೋಪುಣೆ ದಾದ ಬೋಡು
ಮೇ ಬಿ ಅವೇ ಆ ಒಂದು ಪೋಯಿನ ಅಂದೆ ಯಾನ್ ಆವಡ ವಿನೀತ ಆವಡ ನಮ್ಮ ಪತ್ತಿನ ಎಫರ್ಟ್ಗೆ ಮೇ ಬಿ ರಡ್ಡು ಮೂಜಿ ತಿಂಗಳು ಬಂಜಿ ಬಾಯಿ ಕಟ್ಟದು ಇಲ್ಲಡ್ಕೊಂಡು ಒಂದು ಬರೆತ್ತ ನಮ್ಮ ಒಂಜ ಯಾನ್ ಅಟಿಲ್ ಬಂದ್ಪುನಾರು ಬಾಜಿ ದಿಕ್ಕುನು ಕೊರೋನಾ ಟೈಮ್ ಪಿದೇಪುರ ಪೋಯರ ಪಿದೇಪುರ ಪೋಯರ್ ಇದ್ದದೆ ಸರ್ ಪಿದೇ ಪೋಯರ್ ಬಿಟ್ನಾರ ಅಪ್ಪ ಬೋದು ಒಂದು ಐಟಮ್ ಪತ್ತ ಮಾರ್ಪಿ ಬೊಕ್ಕ ಖಾಲಿ ಆಗ್ಬಿಡು ಖಾಲಿ ಅದ್ ಬೊಕ್ಕ ಇತ್ತಿನ ಇಟ್ಬಾರ ಯಾನವರಿಗೆ ಒಂದು ಮರ್ಗಿಲ್ಡ್ ಒಂಜಿ ಯಶಸ್ಸುಂಡು ಗೆಲ್ಮದ ತುತ್ತಿನ ಸಿನಿಮಾ ಈ ಸಿನಿಮಾ ಮಲ್ಪನಾಗ ವಾಪುರ ಅಂಶಲ್ ಎಂದ ತಂಡ ಸರ್ ಸರ್ ಒಂಜಿ ಮರ್ಗಿಲ್ಡ್ ಆ ರಾಜ್ ಸೌಂಡ್ಸ್ ಗೆಲ್ಮನುಂಡು ಐತ ಒಂಜಿ ಯಶಸ್ಸು ಉಂಡು ಇತ ಹೊಸ ಸಿನಿಮಾ ಮಲ್ಪನಾಗ ಐತು ದಾತ ಮತದೆ ತೊಂಡಾರ ಆ ಸಿನಿಮಾ ಸರ್ ಒಂಜಿ ವಿಷಯ ದಾದ ಪಂಡ ನಂಗೆ ಗೊತ್ತುಪ್ಪುನ ಸಬ್ಜೆಕ್ಟ್ ಬಗ್ಗೆ ನಮ್ಮ ಕತೆ ಮಲ್ಪಡು ವಾ ದೂರ ಉಂಡು ಯಾನೋಡು ಬೆನಿತಾವಳು ವಿ ಆರ್ ಹೋಸ್ಟ್ ನಮ್ಮ MC ಮಲ್ಪುನ ಇವೆಂಟ್ ಮಲ್ಪುನ ಮಸ್ತ್ ಕೈತಾಳ್ದು ತೂತ ಯಾನ ಬೆನಿತ್ತು ಮಸ್ತ್ ಬಿಗ್ ಫ್ಯಾಟ್ ವೆಡ್ಡಿಂಗ್ಸ್ ಪೂರ ಮಲ್ತಿನಕಲು ಮದ್ಮೆದ ಪ್ರೋಗ್ರಾಮ್ ಆಡ ಒಂದು ಪೂರ ಮಲ್ತಿನಕಲು ಸೊ ಈ ಇವೆಂಟ್ ಬಂದ್ಬಿರ ಆ ಸೌಂಡ್ಸ್ ಅಂಡ್ ಲೈಟ್ಸ್ ವಿಷಯ ದಾದ ಅವ್ ನಂಗೆ ಮಸ್ತ್ ಕೈತಲ್ದ ವಿಷಯ ಐಟ್ ದಾದ ಸಮಸ್ಯೆ ನಂಗೆ ಕನೋಲಿ ಆ ಸಮಸ್ಯೆ ನಂಗೆ ಸಾಲ್ವ್ ಮನ್ಕೊಲಿ ಪನ್ಪಿನ ಒಂಜಿ ವಿಷಯ ನಂಗೆ ಗೊತ್ತುಂಟು ಬೊಕ್ಕ ಮೇಜರ್ಲಿ ದಾದ ಪಂಡ ವಿನೀತ್ ಐತ ಕತೆ ಪತ್ತೊಂದು ಬತ್ತೇರಿ ಮೇಜರ್ ಈ ಕತೆ ಒಂಜಿ ಮಲ್ಪುಗ ನಮ್ಮ ಅಂದ್ರೆ ಬೇತೆ ಒಲ್ತಲ್ಲ ಹತ್ತು ನಮ್ಮ ಒಂಜಿ ಸೌಂಡ್ ಲೈಟ್ ನಂಗೆ ಗೊತ್ತು ನಮ್ಮ ಫೀಲ್ಡ್ ದ ಕತೆ ಮಲ್ಪುಗ ಅಂತ ಒಕ್ಕ ವಂಚನೆ ಪಾತ್ರ ಕತೆ ಮಲ್ತು ಡೆವಲಪ್ ಆವೊಂದು ಹೋಪುಂಡು ಒಕ್ಕ ಮಾತೆಲ್ಲ ಒಂಜಿ ಸಾತ್ ಕೊರಿಯರ್ ಸರ್ ಒಂಜಿ ಒರಿಯ ಅಡ್ಡು ಜನಟ್ ಆಯ್ನಿಂದ ನಮ್ಮ ಫೇಸ್ ಆಫ್ ದ ಮೂವಿ ಯಾವ್ದಪ್ಪ ಜನಕ್ಕೆ ತುಯ್ಯರ ಎದುರು ನಮ್ಮ ತೋಜಿದು ಬಾರಿ ಮಲ್ಲ ಟೀಮ್ ಉಂಡು ಸರ್ ಪಿರೌಡ್ ನಮ್ಮ ಲೈಕ್ ಅ ಮಿಷಿನ್ ವರ್ಕ್ ಆಪುಂಡು ಐಟ್ ಒಂಜಿ ಪಾರ್ಟ್ ಮಿಸ್ ಆಂಡ್ಲು ಉಂಡತೆ ಸಿನಿಮಾ ಲೆವೆಲ್ಗೆ ಬರ್ಪುಜಿ ಅಜ್ಜ ತಪ್ಪುಂಡು ಅಥವಾ ಈ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿದ ಒಂಜಿ ಇಲೆ ಎಂಚ ಹೋಗೋಣ ಅಂತ ಪನಲ್ಯ ವಾ ರೀತಿ ಕತೆ ಹೋಗ್ಕೊಂಡು ಎಂಚಿನ ಕತೆಗೆ ಪ್ರಾಧಾನ್ಯತೆ ಕೊಡ್ತಾರ ಹಾಸ್ಯಕ್ಕೂ ಕೊಡ್ತಾರ ಗಂಭೀರ ವಿಷಯಲು ಉಂಡ ವಿನೀತ್ ಪಂಡಿಲೆಕ್ಕನೆ ನಂಗೆ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಗೆಂದಾದ ಕೊಯ್ನಿ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಅಕ್ಕಲು ಫ್ಯಾಮಿಲಿ ಬತ್ತದ ಪಿಕ್ಚರ್ ತೂಂಡ ಪಿಕ್ಚರ್ ಗೆಂದಿ ಸೊ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ದಕ್ಕಲೆ ಪಿಕ್ಚರ್ ಗೆಂದಾದ ಕೊರ್ನಿಕ್ಕೆ ಅವೇ ಕುದಾಡುಂಜಿ ಪಿಕ್ಚರ್ ನೀನು ಶುರು ಮಾಡ್ತೀನಿ ನೆತ್ತಲ್ಲ ಸ್ಟೋರಿ ವಿನೀತೆ 19 ಬಿಗಿನಿಂಗ್ ಮಲ್ಪುಗ ದೆನ್ ಎವ್ರಿಥಿಂಗ್ ಸ್ಟಾರ್ಟ್ ಪ್ರತಿಯೊಂದು ಒಂಜಿ ಆದಿ ಇಂದು ಬಿಡದೆ ಅಲ್ಪರ್ದೊಂಜಿ ಶುರು ಆಪುಂಡು ಅಲ್ಪರ್ದ ಬೊಕ್ಕ ಒರಿ ಕೈ ಬೈಕ್ ಜಾಯಿನ್ ಒಂದು ಬರ್ಪೆ ರೆಕ್ಕೆಗಳು ಒಂದು ಪೋಪೇರು ಒಟ್ಟುಗು ಆಲ್ಮೋಸ್ಟ್ ಡಿಸ್ಕಷನ್ ಪೂರ ಮಸ್ತ್ ಮಲ್ಪ ಅದು ವಿನೀತ್ ಅಪಗಡ ಕೊರೋನಾ ಎತ್ತ ನೀರು ಬಂದಾಗ ಇತ್ತ ಕೊರೋನಾ ಇಜ್ಜಿ ಪುರ ಪುರುಸೊತ್ಲ ಇಜ್ಜಿ ಅಣ್ಣ ನೆತ್ತ ಏಪ ಪುರುಸೊತ್ತು ಮಾಡ್ತಾರೆ ಕತೆ ಬರೀ ನಮಗೆ ಬೇತ ದಾಲ ಬರ್ಪೂಜ ಸರ್ ಇಂಗ್ಲೆಂಡ್ ಬರ್ಬುಂಡು ನಮಗೆ ರಾಹುಲ್ ಒಂದು ವೇಳೆ ಈ ಸಿನಿಮಾ ಪನ್ಪುನ ಇಜ್ಜಿನ ನಮ್ಮ ಓಲಿ ಎಂಚಿನ ಇತ್ತು ಅತ್ ನೇನ್ ಬುಡ್ದು ನಮ್ಮ ಬದುಕುನು ನಾನು ದಾದ ಮಲ್ದೋಡು ಬಂದು ಅವು ಯೋಚನೆ ಬರ್ಪೂಜಿ ಅಂಚಂದ ಆಪುಂಡು ಇಡೀ ಕತೆ ಇರೇ ಬರುತ್ತಾರೆ ಈತೆ ಒಂಜಿ ಕತೆ ಇಪ್ಪು ನಾವೇನು ರಾಹುಲ್ ಕನಪೇನೆ মানে ರಾಹುಲ್ ಎಡ್ಡೆ ರೈಟರ್ ಸೊ ರಾಹುಲ್ನ ಸ್ಕಿಲ್ ಎಂಚುಂಡು ಬಂದ ಕೊಂಚ ಅವೇನು ಡೆವಲಪ್ ಮಲ್ಪೇರೆ ದಾದ ಮತ ಬೋರ್ಡು ಅವು ಪೂರ ಪಟ ಬರೆಪೆ ಎಂಕ್ ಬರೆಯರ ಬರ್ಪೂಜಿ ನಾನು ಖಾಲಿ ಪನ್ಪುಲ್ ಪಂಡಿನೇನ ಕರೆಕ್ಟ್ ಬರೆಪೆ ಪರ್ಫೆಕ್ಷನ್ ಕನಪೆ ಪಿರ ಡಿಸ್ಕಸ್ ಮಲ್ಪ ಒಂದು ಓಕೆ ಆಪುಂಡ ಇಂಚ ಬರೆನಾಗ ಅನ್ಬಂದು ಸೊ ಅಂಚೆನೆ ಇಂಕ್ ಒಟ್ಟಿಗೆ ಒಪ್ಪುಡ ಅವು ಬರೆನಾಗ ಫುಲ್ ಅಂಚ ಆ ಟೈಪ್ ಹೋಪಿ ಓಲ್ಪನ್ನ ಹೆಚ್ಚು ಕಡಿಮೆ ಮಾಡಿದ್ನ ನಿಕುಲ್ ಸರಿ ಮಲ್ದೊಂಬ ಪಿರ ನನ್ನೊಂಜಿ ರಡ್ಜಂತೆ ಎದುರು ದೀಪ ಮುಕುಲ್ ಬರೀತಿನ ಕತೆ ಇರೇ ಗಂಜ obviously ಎಡ್ಡೆ and ಅವು ಕತೆ ಜಾಸ್ತಿ ಇರೆಗ್ ಫಿಲ್ಮ್ ತೂನಾಗ ಇರೆಗ್ ರಿಲೇಟೇಬಲ್ ಆಪುಂಡು ಕಿ ನಮ್ಮ ಲೈಫ್ ಲ ಇಂಚೆನೆ ಆತ ಕೆಲವು ವಿಷಯ ಇರೆಗ್ ಕನೆಕ್ಟ್ ಆಪುಂಡು ಸಿನಿಮಾ ಗೆಂದುನು ಅವ ನಮ್ಮ ಕೈತಲ್ಡ್ ಫೀಲ್ ಆಂಡನೆ ಸೊ ನಮ್ಮ ಇಲ್ಲಡ ಕತೆ ಒಂದುಂಡ ನಮ್ಮ ಊರುಡ ಕತೆ ಒಂದುಂಡ ಮಾತ್ರ ಎಂದರೆ ಸಾಧ್ಯ ನಮ್ಮ ಲೈತೊಟ್ಟು ಪಾತ್ರ ಹಾಕಲಕ್ಕ ಈರ್ನ ಪಾತ್ರ ಓ ಪಾತ್ರ ಅಂದು ಬರ್ಚಿ ಎಂಚ ಉಂಡು ಕಾಮಿಡಿದ ಒಟ್ಟುಗಳ ಉಂಡ ಅತ್ತು ನೀನು ತುಳು ಸಿನಿಮಾ ಉಂಡ ನಾಯಕ ಅಕುಲ ಕಾಮಿಡಿದ ಒಟ್ಟಿಗೆ ಹೋಪಿನ ಚಿತ್ತಿನ ಕಾಲ ಬಟ್ ಕಾಮಿಡಿ ಅಂದ್ ಪಂಡ್ರೆ ಆಪುಜೀರೆಗ್ ಎನ್ನ ಸಿನಿಮಾಡ್ ಕ್ಯಾರೆಕ್ಟರ್ ಪುದರ್ ಖುಷಿ ಪಂಡ್ ಸೊ ರಿಶಿಲ ಖುಷಿಲ ಸೊ ಖುಷಿ ಲಕ ಪೊನ್ನು ಈ ಜನರೇಷನ್ ಇಜ್ಜಲ್ ಪನ್ಪಿನೊಂಜಿ ಐಟ್ ಸ್ಟೋರಿ ಉಂಡು ಖುಷಿ ದಾದ ಪನೊಲಿ ಎವ್ರಿ ಗಾಯನ ಡ್ರೀಮ್ ಉಪ್ಪು ಖುಷಿ ಅಕಲ್ನ ಲೈಫ್ ಉಪ್ಪು ತಿಕ್ಕೋಡು ಪಂಡ್ ದಪಂಡ ಖುಷಿ ಅಂಚ ಉಲ್ಲಲ್ಲ ಸಿನಿಮಾಡ್ ಸೊ ಅಂಚ ಅಲ್ಲಿ ಕ್ಯಾರೆಕ್ಟರ್ ಪ್ಲೇ ಮಲ್ದರ್ ಅಲ್ಲೊಂಜಿ ಲೈವ್ಲಿ ಹ್ಯಾಪಿ ಬಬ್ಲಿ ಪೊನ್ನು ಆತೆ ಪನೊಲಿ ಮಕ್ಕ ಸಿನಿಮಾಡ್ ಇದು ಕೊಡಜ್ಜಿ ಆ ಸಿನಿಮಾ ಐತೆ ಎಲ್ಲ 35ಕ್ಕೆ ಬರ್ಕೊಂಡು ಓಲ್ ಪುರ ಬರ್ಕೊಂಡು ಅವಕ್ಕೆ ಏನಾರು ದುಂಬು ಅದು ದುಂಬೆ ದಾಖಲೆ ಮಲ್ದರು ಆ ದಾಖಲೆ ಬಗ್ಗೆ ನಿಕುಲೆ ಬಂದೋಡು ಪದ್ನಾಜು ಶೋನು ಒಂದೇ ದಿನಟ್ ಪ್ಲೇ ಮಲ್ದನು ಪದ್ನಾಜು ಶೋ ಪ್ರೀಮಿಯರ್ ಆತನು ಒಲ್ಲಿ ರಾಷ್ಟ್ರ UAE ಪೂರ ನಮ್ಮ ದುಬೈ ಶಾರ್ಜಾ ಅಬುದಾಬಿ ಅಲ್ ಗುರೆರೋ ರಾಕ್ ಅಲೈನ್ ನಾನು ಪೂರ ಸ್ಲಾಟ್ಸ್ ಅಬುದಾಬಿ ಶಾರ್ಜಾ
ಸೊ ಮುಲ್ಪ ಪೂರ ಸೇರ್ದು ಒಂದೇ ದಿನಟ್ಟು 14 ಶೋನ ಪ್ರೀಮಿಯರ್ ಶೋಸ್ ಮಲ್ತೇರಿ ಅವಲ ನಮ್ಮ ಪನ್ಪೆ ನಮ್ಮ ಮುಲ್ಪರ್ದ ಮಲ್ತಿನ ಅಲ್ಪ ಒಂಜಿ ಟೀಮ್ ಉಂಡು ನಮ್ಮ ಸೊ ವಿ ಆರ್ ಆಲ್ತ ಯಾನ್ ವೆನಿತಾ ವಿ ಆರ್ ಕಾಲೇಜ್ ಇರ್ದಲ ನಮ್ಮ ಒಟ್ಟಿಗೆ ಒಪ್ಪುನಕ್ಲು ನಮ್ಮ ಕಾಲೇಜ್ ಒಂಜಿ ಟೀಮ್ ನಾ ಅವಲುಂಡು ಸೊ ಅಕುಲ್ ಪೂರ ಅಲ್ಪ ಒಂದು ಮಲ್ತದೆ ನಮ್ಮಲ್ಲ ಪೋದಿತ್ತಾಡೆ ಈಗ ಟಿಕೆಟ್ ಪೂರ ಲಾಂಚ್ ಮಂತ ಬೇರೆ ಕಾಲೇಜ್ ಜೋಕುಲು ಅಮೆರಿಕಡು ಆಸ್ಟ್ರೇಲಿಯಾಡು ರಜೆ ಉಂಡು మీరు అవును టీమ్ మంతుదాల మల్పరా అందర్ కేని ఒక ఇంగ్లీష్ పోతిన లిక్తన ని కాల్ మల్పరా మరి ಇಲ್ಲ ಅಂದು ఒక ఇంగ్లీష్ ದುಬೈಡ್ ಇಂಗ್ಲಿಷ್ ದಾಯಂಚ ಎಡ್ಡ ರೆಸ್ಪಾನ್ಸ್ ಆಯಿನ್ ಮನಗ ದುಬೈದ ಇಡೀ ಕೊಲ್ಲಿ ರಾಷ್ಟ್ರದವರಿಗೆ ಒಂಜಿ ಪಾತೆರ ಬನ್ನೋಡು ಈ ಕಾರ್ಯಕ್ರಮದೊಟ್ಟು ಒಂಜಿ ಅದ್ಭುತವಾದ ಕಲಾ ಪೋಷಕರ್ನ ತುಳು ಬಂಡ ಜಿಯೋ ಓಡ್ಪೇರು ನಮ್ಮ ಮೂಲ ಅಂಡಲ ತುಳು ಬಣ್ಣ ಜೌಲ್ ಅಂಚತ್ತು ಒಂಜಿ ತುಳು ಪಾತೆರ್ನ ತುಳು ಸಂಸ್ಕೃತಿ ಬಂದಾಗ ಇಡೀ ಅಡಿಮೇಲೆ ಜಿಯೋ ಓಡ್ಪೇರು ಅವೇ ಅವು ಅಂಚ ಆಯರ ಕಾರಣ ಆಗ್ಲ ನಮ್ಮ ದಾದ ಮಲ್ದ ಬಂದಾಗ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ನಮಗ್ ದಾದ ಒಂಜಿ ಗುಡ್ವಿಲ್ ಇತ್ತಡ ಜನಕಲ್ನ ಬಾಯ್ಡ್ ಸೊ ಈ ಸತಿ ನಮ್ಮ ಟಿಕೆಟ್ ಒಂದು ನಮ್ಮ ಪ್ರೀ ರಿಲೀಸ್ ಇವೆಂಟ್ ದುಬೈಡ್ ಮಲ್ತ ಸೊ ಅಪ್ಪಾಗ ನಮ್ಮ ಈ ಫಿಲ್ಮ್ ನೆಂಕುಲು ದುಬೈದ ಕಲಾ ಪೋಷಕರನ್ನ ಎದುರು ದೀಯ ಈ ಫಿಲ್ಮ್ ಅಕ್ಲೆಗೆ ಎಂಕುಲು ತೋಜ ಕೆಲವೇರನ್ ಲೇತದು ಸೊ ಐಟ್ ಒಂಜಿ ಆತ ಜನ ದುಂಬದ ಈ ಸಿನಿಮಾನಿ ಎಂಕಲ್ನ ತ್ರೂ ಅರ್ಪಣೆ ಮಲ್ಪು ಅನ್ಪಂದು ಎಂಕ್ಲೆಗ್ ವಾಶೆ ಎತ್ತಂಡೆ ಬಟ್ ಅಕ್ಲೆಗ್ ಅವು ಸಿನಿಮಾ ತೂದು ಮನಸಾಂಡ್ ಅಕುಲು ಅವು ಮಲ್ದೇರು ಸೊ ಒಂಜಿ ಮೊತ್ತಾಗ ಅಕುಲು ಆ ಸಿನಿಮಾನ ಗೆತ್ತೋನಿರ್ ಫಾರ್ ದ ಲೈಫ್ ಟೈಮ್ ದುಬೈದ ಥಿಯೇಟರ್ ಎನಿ ಟೈಮ್ ಮಾಹಿತಿ ತಿಳ್ಕೊಂಡು ಸಾಧಾರಣ ಕಾಸು ಇತ್ತೋರ್ತೆ ಬತ್ತ ಮಸ್ತ್ ದೊರ್ತುದ ಸಾಧಾರಣ ಆಪಿನ ಅಂಚ ಪಡ ಈ ಸಿನಿಮಾಗ ವಿಜುವಲ್ ತೂಪಿನಲ್ಲ ಒಂಜಾತ್ ಅಮೌಂಟ್ ಉಂಡು ಐತ ಪಿರೋಡ್ 100-150 ಜನತ ಬೆಂತಿನ ಎಫರ್ಟ್ ಉಂಡು ಒಂಜಿ ವರ್ಷಡ್ ಈ ಸಿನಿಮಾದ ಪ್ರೊಸೆಸ್ ಆನಾಗ ಒಂಜಿ ಆಫೀಸ್ ಉಪ್ಪುನೈ ಖರ್ಚು ಉಪ್ಪುನೈ ಕುಕ್ ಉಪ್ಪುರೆ ಅಡಿಗೆ ಪಾಡು ಅಡಿಗೆ ಡಿಸಿಲ್ ಉಂಡು ಒಂದು ಖರ್ಚಿ ಸ್ಕ್ರೀನ್ ಇಡು ತೂಜಿ ಬಟ್ ಅವೇ ನಾವು ಕೆಲಸ ಒಪ್ಪುಂಡು ಅವು ಒಂಜಿ ಡಬ್ಬಿಂಗ್ ಆನಾಗ 10 ವರ್ಷ ದುಂಬುದ ಖರ್ಚಿಡಿ ನಿಮ್ಮ ಸಿನಿಮಾ ಆവുന്നു ಜವರ ಸಾಧ್ಯ ಪಕ್ಕ ಒರಿಯೊರೆ ಒಂಜಿ ಬಾಟ ಒಪ್ಪುಂಡು ಬಾಟ ಅವು ಎನ್ಮನೋದಿತ್ತು ದುಂಬಿತ್ತೆ ಸಾರತ 200 ಆತಂಡೆ ಸೊ ಅವು ಇದ ರಾಜ್ ಸೌಂಡ್ಸ್ ಮಲ್ಪನ ಎಂಗ್ಲಿಗೆ 850 ರೂಪಾಯಿ ಬೂರುಂದಿತ್ತು ನಿತ್ತೆ ಸಾರತ 200 ಬೂರುಂಡು ಬಾಟ ಸೊ ಅವಲೇ ಬರ್ತಂಡೆ ಅಲ್ಲಿ ಅಂಚನೆ 100 ಜನ ಎತ್ತನ ಬೇಲೆಗೆ ಅಲ್ಪ ಡಬಲ್ ಆಡ್ ಈ ಬಂಡಿ ಲೆಕ್ಕ ನಾ ಪ್ರೆಷರ್ ಉಂಡು ಸರ್ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಎಡ್ಡೆ ಆಚನ್ ನಾನು ನೆಕ್ಸ್ಟ್ ಮಲ್ಪನಾಗ ಖಂಡಿತ ಸಿನಿಮಾ ಕೊರ್ನಕಲೆಗ ಸಮಸ್ಯೆ ಸವಾಲು ಒಂಚೂರು ಕಮ್ಮಿ ಆನಂದ ಜನ ಸ್ವೀಕಾರ ಮಿತ್ತು ಬೋಡತ್ತಂದೆ ಸೊ ಅವೇ ಆಯ್ನಿ ನಮಗ ದುಬೈಡ್ ಅಂಚೆನ ಆಯ್ನಿ ಬಟ್ ಅಕ್ಲಿಗೆ ತೂದು ಬಾರಿ ಖುಷಿ ಅಂಡ್ ಒಂಜಿ ಫ್ಯಾಮಿಲಿ ತೂಪಿನ ಸೊ ಅಂಚ ಅದು ಸ್ಪೆಷಲಿ ಅದು ನೇನು ದುಂಬದ ಕೆತ್ತೊಂದಾರೆ ಎಂಕರ್ನ ಪುದರ್ ಪಂಡ್ರೆ ಉಂಡು ಮೀಡಿಯಾ ಮನಗ ದುಬೈಡ್ ಅಕ್ಲು ಒಂಜಿ ಬಲಾಟ್ ಉಂತಿಯರು ಎಂಕಲ ದೋಸ್ತಿನ ಅಕ್ಲುಲ್ಲೇರು ಒಂಜಿ ಟೀಮ್ ಉಂಡು ಐತ ಒಟ್ಟುಗೊಂಜಿ ಮೊನಿಷಾ ಶರತ್ ಶೆಟ್ಟಿ ಇನ್ ಬಂದು ಸೊ ಮಸಾಲಾ ಬೈ ಸೋಷಲ್ಸ್ ಅಕ್ಲ ರಸಲ್ ಕೈ ಮಾಡೋಜಿ ರೆಸ್ಟೋರೆಂಟ್ ಉಂಡು ಅಲ್ಲ ಸೊ ಮಲ್ಲ ಕಲಾ ಪೋಷಕರು ಅಕ್ಲು ಬಟ್ ಯಂಗ್ ರಡ್ ಜನಲ ವೆರಿ ಯಂಗ್ ಸೊ ಅಕ್ಲು ದುಂಬತ್ತದ ಫಸ್ಟ್ ಸ್ಟೆಪ್ ಎಂಗ್ಲಿಗೆ ಕೊರಿಯರ್ ಐಡ್ದಕ್ಕ ಹರೀಶ್ ಬಂಗೇರ ಸರ್ ಬರ್ತಾರೆ ಅನುಕ್ತದ ಪ್ರೊಡ್ಯೂಸರ್ ಅದು ದುಬೈ ಸೋರ್ಸ್ ದಾರ್ ಹರೀಶ್ ಬಂಗೇರ ಅವಳು ಕನ್ಫ್ಯೂಷನ್ ಐಡ್ದಾಗ ಹರೀಶ್ ಶೇರಿಗಾರ್ಲ ಬರ್ತೆ ಶೇರಿಗಾರ್ಲ ಆಕ್ಮಿ ಫಿಲ್ಮ್ಸ್ ಸೊ ನಮ್ಮ ಇಂಗ್ಲಿಷ್ ಫಿಲ್ಮ್ ಅನಂತನಾಗ್ದು ಮಾರ್ಚ್ 22 ಮಲ್ದಿರ್ತೇವೆ ಅವು ಪೂರ ಮಸ್ತ್ ಮಲ್ದೇರು ಸೊ 6 ದುಂಬ್ ಬರ್ತೇರು ಐಡ್ವಾಗ ಐತ ಒಟ್ಟಿಗೂ ಗಿರೀಶ್ ನಾರಾಯಣನ್ ಬಂದುಲ್ಲೇರು ದುಬೈ ಬಹುಶಃ ಇಂಚ ಊರು ಬತ್ತಿತ್ತೇರು ಆರುಲ್ಲೇ ನಮ್ಮ ಸಿನಿಮಾ ಆಕ್ಲ ಮಲ್ದೆ ಐದು ಬೊಕ್ಕ ನಾನೊಂಜಿ ದೀಪಕ್ ಕುಮಾರ್ ಬಂದು ಎಂಕ್ಲ ಸರ್ಕಲ್ ದ ಒಂಜಿ ಫ್ರೆಂಡ್ ಸೊ 6 ಬತ್ತದ ದುಂಬತ್ತ ಗೆತ್ತೊಂಡಿ ಸೊ ಈತ ಜನ ಪ್ರೆಸೆಂಟರ್ಸ್ ಫಾರ್ ದ ದುಬೈ ಫಾರ್ ಲೈಫ್ ಟೈಮ್ ಆಯ್ರು ಒಂಜಿ ಫಸ್ಟ್ ಟೈಮ್ ತುಳು ಸಿನಿಮಾ ಇಂಚ ಪೂರ ವಿಶೇಷ ಬೆಳವಣಿಗೆ ಹ್ಯಾಪಿದ್ದ ಪಡ ಖಾಲಿ ಕಥೆ ಮಲ್ದ ಪಿಕ್ಚರ್ ಬುಡಿ ಅಂದತ್ ಅವು ಗ್ರೋತ್ ಲಾವ್ಡ್ ಬಿಸ್ನೆಸ್ ಲಾವ್ಡ್ ಐಟ್ ಪಾಡ್ದಿನ ಕಾಸನ್ನು ಪ್ರೊಡ್ಯೂಸರ್ ದೆತ್ತು ಕೊರ್ಪಿನ ಒಂಜಿ ಅಂಗ ಅದೇ ಪಡ ನಮಗೆ OTT ಇಜ್ಜಿ ಈ ಪಿಕ್ಚರ್ ನೇರ್ಲ ಪಿದ ಇದ್ದೆ ತೊಂಜೇರು ಮಸ್ತ್ ಗೆತ್ತೋನೇರು ಬಟ್ ನಮ್ಮ ಆಡೆ ಮುಟ ರೀಚ್ ಆತ ಜನ ಇಜ್ಜ ಗೊತ್ತುಜಿ ಬಡ ಅವೊಂಜಿ ಸೋರ್ಸ್ ಉಪ್ಪುಣದೆ ಮುಲ್ಪದಕುಲ್ ಗೆತ್ತೋನ್ ಬೇರತ್ತದು ನನ್ನಲ್ಲ ತಿಕ್ಕಿದಾದ ಸೊ ಎಂಕಲ್ ಉಲಾಯ್ಡ್ ಎಂಕ್ಲಿಗೆ ದಾದ ಮಲ್ಪೆರ ಪಡವೆ ನಮ್ಮ ಮಲ್ತೊಂದು ಓಪನ್ ಮಲ್ತದೆ ಈ ರೂಟ್ ಆ ರೂಟ್ ಏತ್ ಒಂದು ಫಲ ಕೊರ್ಕೊಂಡು ಖಂಡಿತ ಆ ಪ್ರಯತ್ನಗಳು ಬೋಡ ಪ್ರತಿ ಸರಿ ಗೆಂದಿಜಿಡ್ಲ ಖಂಡಿತ ಒಂದು ಕೂಡ ಗೆಂದರೆ ಸಾಧ್ಯ ಉಂಡಾಯ್ತು ಬುಕ್ ಅವೇ ಈತ ಮಲ್ಲ ಬಜೆಟ್ ಪಾಡ್ನಾಗ ನಂಕಲ ಮಂಡೆಡ್ ಉಪ್ಪು ಅವೇ ಪ್ರೊಡ್ಯೂಸರ್ನ ಕಾಸು ಬೇರಾಕಂತ ಕೊರೋಡತ ಆತ ಆಲೋಚನೆ ಮನ್ಪಾಗ ಇಂಚಿನ ಸಾಧ್ಯಲು ಓಪನ್ ಅವನು ಖಂಡಿತ ಸುರುತ್ತ ಧ್ಯೇಯನೇ ಓಪನ್ ಅತನ ನೋಟನೇ ಓಪನ್
ಪಾಡ್ದಿ ಕಾಸಿಗೆ ತತ್ತಾರ ಬರ್ಪಿನದು ವಿನೀತ್ ಮಾಡ್ಲಿಕ್ಕೆ ನಂಗೆ ಒಂದೇ ಬರ್ಪಿನ ಬೇತೆ ಬರ್ಪಿನಿ ಪ್ರೊಡ್ಯೂಸರ್ ಸೋತಾಡ ಎಂಕಲ್ ಲೈಫ್ಲ ಸೋತಿಲ್ಲ ಖಂಡಿತ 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 ಬೊಕ್ಕ ದುಬೈ ಐಂಜನ ಆರ್ಟಿಸ್ಟ್ ಲ ಉಲ್ಲೇರು ಸೊ ಫಸ್ಟ್ ಟೈಮ್ ಗಮ್ಮತ್ ಕಲಾವಿದರು ಒಂಜಿ ತಂಡ ಉಂಟು ಸೊ ಅಂಚಾದ ಎಂಕುಲು ಒಂಜಿ ಎಡ್ಡೆ ತಂಡ ಬಾರಿ ನಾಟಕಲೇನು ಮಲ್ಪನಂಚಿತ್ತು ನಂಜಿ ಕರೆಕ್ಟ್ ಸೊ ಅಂಚ 5 ಜನ ಆರ್ಟಿಸ್ಟ್ ದುಬೈ ದಕುಲೆ ಉಲ್ಲೇರು ಸೊ ಎಂಕ್ಲೆಗ್ ಅವು ಮಸ್ತ್ ಹೆಲ್ಪ್ ಆಂಡ್ ಮಸ್ತ್ ಜನ ರೀಚ್ ಆಯರ್ ಹೆಲ್ಪ್ ಆಂಡ್ ಸೊ ಅಕುಲು ವೆರಿ ಟ್ಯಾಲೆಂಟೆಡ್ ಸೊ ಒಂಜಿ ಗಿರೀಶ್ ನಾರಾಯಣ್ ಉಲ್ಲೇರು ಒಂಜಿ ಡಾನಿ ಕೊರಿಯಾ ಅಂದುಲ್ಲೇರು ಆಶಾ ಕೊರಿಯಾ ಅಂದುಲ್ಲೇರು ಅಕುಲು ಕಂಡನಿ ಬಡಿದಿ ರಿಯಲ್ ಲೈಫ್ ಕಂಡನಿ ಬಡಿದಿ ಅಂಡ್ ಐದಕ ದೀಪ್ತಿ ಉಲ್ಲೇರು ದೀಪ್ತಿ ಬಾರಿ ಎಡ್ಡೆ ಆರ್ಟಿಸ್ಟ್ ಬೊಕ ಮೇನ್ ನಮ್ಮ ಸಿದ್ಧಾಂತ ಪೂಜಾರಿ ನಮ್ಮ ಸಿದ್ಧಾಂತ ಅಲ್ಲೇ ಪೇರು ಸೊ ಅಕುಲ್ ಪುರ ಒಂಜಿ ಅಲ್ತ ಸ್ಟಾರ್ ಅಕಲಿಗೆ ಮಲ್ಲ ಅಭಿಮಾನಿ ದುಬೈ ಅಂಚದ ಗಲ್ಫ್ ರಾಷ್ಟ್ರ ತಿಗನಂಚಿತ್ತಿನ ಪ್ರೀತಿ ತುನಗಿರಿ ಓ ಇಪ್ಪಲ ಖುಷಿ ಆಪುಂಡು ಅವ್ಲು ಪೋನಾಗ ನಮ್ಮ ಊರ್ಡೆ ಉಲ್ಲ ಪಂಡ್ ಅಂಚ ಫೀಲ್ ಆಪುಂಡು ಲೈಕ್ ಆಪು ಜೀರ್ ದೂರ ಉಲ್ಲ ಊರುಡ್ ಪಂಡ್ ಪಂಡ ಆತೆ ಮೋಕೆ ಕೊರ್ಪೇರು ಆತೆ ನಮಗ್ ಗ್ರೋ ಆರ್ಯಾಕುಲ್ ಹೆಲ್ಪ್ ಮಲ್ಪೇರು ಪುಗಾರುವೇರು ಅಂಡ್ ಸಪೋರ್ಟ್ ಮಲ್ಪೇರು ಖಂಡಿತ ಅವು ಒಂಜಿನ್ ಮಲ್ಲ ಸಪೋರ್ಟ್ ಉಪ್ಪುಂಡು ನಿರ್ದೇಶಕರಿಗೆ ಏರೆಂಪುರ ನೆಟ್ಟು ಪಾಡ್ದಾರೆ ಕ್ಯಾಮರಾ ಹೊಡೆಯರು ಸಂಗೀತ ಸರ್ ಲಾಸ್ಟ್ ಟೈಮ್ ನಮ್ಮ ರಾಜ್ ಸೌಂಡ್ಸ್ ಲೈಟ್ಸ್ ಟೀಮ್ ದಾದೊಂಡು ಟೆಕ್ನಿಕಲಿ ಟೀಮ್ ಅವೇ ಕುಲೊಂದು ಸರ್ ಕೂಡ ವರ್ಕ್ ಮಲ್ಪರ ಅಂಡ್ DOP ಆದ ವಿಷ್ಣು ಪ್ರಸಾದ್ ಸರ್ ಉಳ್ಳೇರು ಸೆಕೆಂಡ್ ಕ್ಯಾಮ್ರಾ ಹ್ಯಾಂಡ್ಲಿಂಗ್ ಜೇಕಬ್ ಜಾನ್ಸನ್ ಉಳ್ಳೇರು 2 ಜನ ಸೇಮ್ ಕ್ಯಾಮರಾಮನ್ ನಮ್ಮ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಮಲ್ದಿನೇ ದಾಪಂಡ ಅಪಗ ಸೆಟ್ ಆದಿನ ಕೆಮಿಸ್ಟ್ರಿ ಉಂಡದೆ ಆ ವಿತ್ತೆಲ್ಲ ಅಂಚೆನೆ ಉಂಡು ನಂಗೆ ಖಾಲಿ ಕನ್ನಡೆ ಪಾತ್ರ ಇತ್ತ ಆ ಒಂದು ಈತ ಪನ್ನ ಆತ ಕೆಮಿಸ್ಟ್ರಿ ಉಳ್ಳ ನಮ್ಮ ಸೊ ಅವೇನು ಕೂಡ ನಾನು ಸೆಟ್ ಮಲ್ಪರ ನಂಗೆ ಟೈಮ್ ತಾಗು ಅತ್ತ ಆತು ಎಡ್ಡೆ ಕೆಮಿಸ್ಟ್ರಿ ಬರುವ ಇಜ್ಜ ನಿಂಗೆ ಗೊತ್ತುಜ್ಜಿ ಬೊಕ್ಕ ನಮ್ಮ ಪೂರ ಒಂಜಿ ಯಂಗ್ಸ್ಟರ್ ಆದುಪ್ನಾಗ ವಿಷ್ಣು ಸರ್ಗೆ ಪ್ರಾಯ ಬಂದ್ಬಿನತ್ತೆ ಆರೊಂಜಿ ನಂಗೆ ಹಿರಿಯರ್ ಇತ್ತಿಲೆಕ್ಕ ಒಂಚೂರು ದಾಲನ ಮೊದಲು ಕಟ್ಟೊಂದು ರಪ್ಪ ಲಗಮ್ದರ ವೈಪರ್ ಎಂಚಿ ಬಲೆ ಬಲೆ ಶೂಟಿಂಗ್ ಮಲ್ಪೋ ಬಂದ್ಬಿರ ಸಿನಿಮಾಗೆ ದೊಡ್ಡ ಸಂಗೀತ ಅಲಾತೆ ಮುಖ್ಯ ಸೊ ಸೃಜನ್ ಕುಮಾರ್ ತೋನ್ಸೆ ಆರ್ ಲಾಂಚ್ ಲಾಸ್ಟ್ ಟೈಮ್ ನಂಗೆ ರಾಜ್ ಸೌಂಡ್ಸ್ ಲೈಟ್ಸ್ ಮಲ್ದಿನಾರೆ ಅಂಡ್ ಹಿಟ್ ಆದಿತ್ತು ಮಾತ ಪೆಪ್ಪಿ ಸಾಂಗ್ಸ್ ನೇನು ಕೊಡ್ತಿದ್ದಾರೆ ಈ ಸಲ ಅಂಚೆನೆ ಪೆಪ್ಪಿ ಸಾಂಗ್ಸ್ ಬೋರ್ಡಿತ್ತು ಅಂಡ್ ಸೃಜನ್ ಹಸ್ ಡನ್ ವಂಡರ್ಫುಲ್ ನಮ್ಮ ತೋನ್ಸೆ ಪುಷ್ಕಲ್ ಕುಮಾರ್ ಮಗೆ ಆರ್ಲಂಜ್ ಅದ್ಭುತ ಕಲಾ ಇತ್ತ ಈ ಸಿನಿಮಾಡು ವಿಶೇಷ ಅಂದಾದ ಬಂದ್ರೆ ವ್ಯಾಪಾರ ಹಾಸ್ಯ ಒಂದು ಕತೆ ಪೂರ ಒಪ್ಪುಂಡು ಮಾಮೂಲಿ ಈ ಸಿನಿಮಾ ವಿಶೇಷ ಉಂಡು ಸರ್ ಮಾತ್ರ ನಾವು ಸಿನಿಮಾಡೇ ಬರ್ತು ತೂವಾಡ ಬಂದದ್ದು ಈತ ಸರ್ ಅದು ತಿರ್ಗಾ ಅದು ಬಂದ್ಕೊಂಡು ದಯಗ ಹತ್ರ ಜನ ಒಂದೇ ಕಾತ್ರ ಬರು ಎನ್ನಲೆ ಕಡೆದು ವಿಶೇಷ ದಾದಾನ್ ಬಂದಾಗ ಈತ ಇರು ಒರಿಯೇ ಬತ್ತದು ತೂಂಡ ಬೊಕ್ಕ ಇರ್ನ ವೈಫ್ ಅಥವಾ ಇರ್ನ ಪಪ್ಪ ಅಮ್ಮನೊಟ್ಟಿಗೆ ಕುಲ್ದು ಈ ಸಿನಿಮಾ ತೂಂಡುಂದಾಡ ಆಯ್ತ ಡಿಫ್ರೆನ್ಸ್ ಇರೆಗ್ ಗೊತ್ತಾಪುಂಡು ಮೇಜರ್ ಡಿಫ್ರೆನ್ಸ್ ಸೊ ಅವು ಈ ಸಿನಿಮಾದ ಸ್ಪೆಷಾಲಿಟಿ ಈರ್ ಒರಿ ಅನುಭವಿಸಿನ ಬದಲು ಇರ್ನ ಜೊತೆ ಇತ್ತಿನಕಲ್ನ ಒಟ್ಟಿಗೆ ಕುಲ್ದು ತೂಪಿನ ಅನುಭವಿಸಿನ ಪವರ್ ದಾದೊಂಡ ಈ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿಗೆ ಮಸ್ತ್ ಕನೆಕ್ಷನ್ ಆಪುಂಡು ಸೊ ಒಂದೊಂದು ಮಸ್ತ್ ವಿಶೇಷ ಯಾನ್ ಏಪಲ ಪೋನಾಗ ಪನ್ ಪ್ಯಾನ್ ಎಂಕ್ ಪನೊಂದು ಪೇರು ಮೊಗಲ್ ಪನ್ನಾಗ ಈ ಅಂಚ ದಾಯ ಪನ್ಪುನು ಜನಕ್ಲೆ ನೆಗೆಟಿವ್ ಅವು ಈ ಒರಿಯರ್ ತೂ వచ్చి ಮಾತ ಜನ ಬತ್ತು ತೂಯರು ಬಟ್ ಅವು ಎಂಕಂಚ ಫೀಲ್ ಆಪುಂಡು ಅದು ಕೆಲವು ಸರಿ ಕೆಲವು ಸಿನಿಮಾ ಒಂದು ಒರಿಯ ತೂಡ ಕೆಲವು ನಂಚಿನ ಫ್ಯಾಮಿಲಿ ವೈಸ್ ತೂಂಡಾನೆ ಇರೆಗೆ ರಿಟರ್ನ್ ಪೋನಾಗ ಆಪಿನ ಒಂಜಿ ಖುಷಿ ಸಾರ್ಥಕತೆ ಉಪ್ಪುಂಡ ಈಗ ಫ್ಯಾಮಿಲಿ ಬತ್ತದು ತೂಂಡಾನೆ ಅಥವಾ ಫ್ರೆಂಡ್ಸ್ ನಾಗ್ಲ ಒಂಜಿ ಕ್ಲಸ್ಟರ್ಡ್ ಬತ್ತ ತೂಂಡಾನೆ ಮಜಾ ಕೊರ್ಪಿನಂಚಿನ ತೆಲಿಪರೆ ಖಂಡಿತವಾದ್ಲ ಬೋಡ್ತಿನ ತೂಂಡು ದಬಂಡಿ ಇಟ್ಟುಪುನಂಚಿನ ಕಲಾವಿದರು ರಂಜಡ್ದಂಜಿ ಪಿಲಿಕುಲೆ ತುಳುತ ಒಂಜಿ ಆತ ಜಂತ ಕಂಪ್ಲೇಂಟ್ಸ್ ಉಂಡು ಏಪಲ ಕಾಮಿಡಿಗೆ ನಮ್ಮ ಕಂಪ್ಲೇಂಟ್ ಮನ್ಪುಲೆಕ್ಕನೆ ಇಂಚಿ ಸರ್ ತುಳು ರಂಗಭೂಮಿ ಆವಡು ಚಿತ್ರರಂಗ ಆವಡು ಆಯ್ತ ನೆಲೆ ಆತಿನೇ ಮೇಜರ್ ಉಪ್ಪುನ್ನಂಕ್ ಹಾಸ್ಯ ಇರ್ತೆ ಬೊಕ ಹಾಸ್ಯ ಪನ್ಪಿನ ಎಂಚಿನ ಒಂಜಿ ಕ್ಯಾಟಗರಿ ಒಂಜಿ ಜಾನ್ರ ಪನ್ನಡ ಸರ್ ಬೇತೆ ಉವೇ ಜಾನ್ರಗ್ ಆಯ್ತ ಒಂಜಿ ಏಜ್ ಕ್ಯಾಟಗರಿ ಈ ಏಜ್ ನೀನು ಹಾಸ್ಯಗೆ ಇಜ್ಜಿ ಸರ್ ಹಾಸ್ಯಗೆ ಮಾತಾಡ್ಲ ಸೂರಿ ಉವೇ ಕ್ಯಾಟಗರಿ ದಕ್ಕಲ ಹಾಸ್ಯಗೆ ಸೂಟ್ ಆಪಿರು ಸೊ ಒಂಜಿ ಸಿನಿಮಾಡ ಹಾಸ್ಯ ಪನ್ಪಿನ ಬಾರಿ ಇಂಪಾರ್ಟೆಂಟ್ ವಿಷಯ ಅಂತ ನಾನು ಕನ್ಸಿಡರ್ ಮಾಡ್ತೆ ಅಂಡ್ ಇಟ್ ಶುಡ್ ಆಲ್ವೇಸ್ ಬಿ ದೇರ್ ಅವಲ ಕುಡ್ಲದ ನಮ್ಮ ತುಳುವೇರ್ ಎಂತೆಲ್ಲ ಪಾರ ಸುಲಭಲೆ ಇದು ಹಾಸ್ಯ ಪನ್ನ ನೆನ್ಪಾಂಡು ಬೆರನ ಪುದರ್ ಪನೋಡ ಆಪುನಿ ಯಾನೆ ರಾಜ್ ಸೌಂಡ್ಸ್ ಗೆ ಡೈಲಾಗ್ ಬರೆದ ಪ್ರಸನ್ನ ಶೆಟ್ಟಿ ಬೈಲೂರು ಅವನೇ ಕೇಳೋದು ಸಂಭಾಷಣೆ ಅರೆಗೆ ಪ್ರಶಸ್ತಿಲ ಬತ್ತಿತ್ತು ಅಂದ್ ಪೂರೆಟ್ಲ ಯಾಮುರನಿ ದುಬೈ ದಾನ ಫೋನ್ ಮಲ್ಪಂಡೆ ಪ್ರಸನ್ನ ಈ ಸತಿ ಅವಾರ್ಡ್ ದಿಕ್ಕುನ ಚಾನ್ಸ್ ಉಂಡು ದುಬೈ ಕಾಮಿಡಿ ಪೂರ ಕ್ಲಿಕ್ ಆತು ನಾನು ಒಕ್ಕ ನಮ್ಮ 2 ಜನ ಕುಲ್ದು ಒಂಜಿ ಲೆವೆಲ್ ದ ಮಲ್ಪೋಜನ ನಂಗೆ ಸ್ಯಾಟಿಸ್ಫೈ ಆಯ್ ಬೊಕ್ಕ ಆ ಪ್ರಾಡಕ್ಟ್ ಕೊಂದು ದ ಥರ್ಡ್ ಪರ್ಸನ್ ಈಸ್ ಆಲ್ವೇಸ್ ಪ್ರಸನ್ನನೇ ಎಂಕಲ್ನ ಆಯ್ ಬೊಕ್ಕದ ಪ್ರಾಡಕ್ಟ್ ಕೊನೊಪ್ಪಿನ ನಮ್ಮ ಪ್ರಸನ್ನನೇ ಬೇತೆ ಲೆವೆಲ್ಗೆ ಕೊನೊಪ್ಪಿರು ಅವ್ರನ್ನ ಡೈಲಾಗ್ಸ್ ಇರ್ದತ್ತ ಅವ್ರನ್ನ ಥಿಂಕಿಂಗ್ ದಾವದು ಅದು ಆರ್ಲ ನಂಗೆ ಜಡ್ಜ್ಮೆಂಟ್ ಕೊರ್ಪಿರು ಈ ಸೀನ್ ಎಂಚ ವರ್ಕ್ ಆಗುಂಡು ಆ ಸೀನ್ ಎಂಚ ವರ್ಕ್ ಆಗುಂಡು
ಸೊ ನಮ್ಮ ಮೂಜಿ ಜನ ಕೂಡ ಒಂಜಿ ತಿಂಗಳು ಕುಳ್ಳುವ ಕೂಡ ಐದು ಬೊಕ್ಕ ಬಾಕಿದಕ್ಲೆ ಪೋಪಿನ ಫುಲ್ ರೆಡಿ ಆಯ್ ಬೊಕ್ಕ ಸೊ ಕತೆರ್ದು ಸ್ಕ್ರೀನ್ ಪ್ಲೇ ಬೊಕ್ಕ ಈತು ಮೂಜಿ ಆಯ್ ಬೊಕ್ಕನೆ ಮುಕ್ಲೆ ಕೊಡ್ತೀನಿ ಸೊ ಪ್ರಸನ್ನನ ಒಂಜಿ ನೆಟ್ಟ ಪಾತ್ರ ಬಾರಿ ಮಲ್ಲೊಂಡು ಖಂಡಿತ ಎರಡು ಮೂಜಿ ಕಡೆ ಒಂಜಿ ಕಡೆ ಸಂಭಾಷಣೆ ಬೊಕ್ಕ ಅಭಿನಯ ಐತೆ ಸಮಂತ ಇರು ಬೆತ್ತ ಬೆತ್ತ ಸಿನಿಮಾಲು ಆಕ್ಟಿಂಗ್ ಮಾಡಿದ ಈ ಸಿನಿಮಾದ ಅದೇ ವಿಶೇಷ ಅಂತ ಜಿಂದರೆ ಪಾಯಿಂಟ್ ಒಂದು ಫಿಲ್ಮ್ ಮಾತ ವಿಷಯ ಬ್ಯಾಲೆನ್ಸ್ಡ್ ಉಂಡು ಸ್ಟೋರಿ ಪಂಡೇರ್ ಕಾಮಿಡಿ ಪಂಡೇರ್ ಬಟ್ ಕುಡಂಜಿ ವಿಷಯ ಇಂಪಾರ್ಟೆಂಟ್ ಉಂಡು ಪಂಡ ಒಂಜಿ ಮೆಸೇಜ್ ಉಂಡು ಒಂದು ಫಿಲ್ಮ್ ಸೊ ಇರೆಗ್ ಅವು ಮೆಸೇಜ್ ಎವ್ರಿ ಏಜ್ ಗ್ರೂಪ್ ಗವು ರಿಲೇಟ್ ಆಪುಂಡು ಅಂಡ್ ಈ ರೈಟ್ ಇನ್ಫ್ಲೂಯೆನ್ಸ್ ಆಪಾರ್ ಇರ್ ಇನ್ಸ್ಪಿರೇಷನ್ ಗೆ ತೊಂದು ಪೋಪಾರ್ ಥಿಯೇಟರ್ ಪಿದಾಯ ಪೋನಾಗ ಸೊ ಒಂಜಿ ಪ್ಲಸ್ ಪಾಯಿಂಟ್ ಅವು ಎರ್ನ ಲೈಫ್ ಏರೆಗ್ ಅವು ಇಮೋಷನ್ ಟಚ್ ಆದ್ ಓಲ್ಪ ಕ್ಲಿಕ್ ಆವ್ ಬಟ್ ಯು ವಿಲ್ ನೆವರ್ ನೋ ಸೊ ಒಂಜಿ ಪ್ಲಸ್ ಪಾಯಿಂಟ್ ಆಯ್ತು ಆ ಮೆಸೇಜ್ ಈರೆ ಮಿನಿ ಕೊರ್ಪಾರ ಅದು ಪೂರ ಮೇಬಿ ಆ ಸಂದೇಶ ಕೊರ್ಪಿನ ಅಗತ್ಯ ಅಂದು ತೋಜನ ಆಕ್ಚುಲಿ ಎಂಕುಲ್ ದಾಲ ಸಂದೇಶ ಕೊರ್ಪುಜ ಬಟ್ ನಮ್ಮ ಪ್ರೀಚಿಂಗ್ ಇಜ್ಜಿ ಪ್ರೀಚಿಂಗ್ ಮನಂದ ಇಂಚ ಮಲ್ದನ ಇಂಚ ಬುಣಿನ ಅಂಚೆಜಿ ಪ್ರೀಚಿಂಗ್ ಇಜ್ಜಿ ಇರೆ ತೂನಾಗ ಇರೆಗ ಅವು ಈ ದಾದ ಗೆತೋನ್ವರ ಅವು ಇರೆಗ್ ಮೆಸೇಜ್ ಇರೆಗ ದಾದ ಅರ್ಥ ಅಂಡ್ ಅವು ಮೆಸೇಜ್ ಕೈತಲ್ದನ ವಿಷಯ ಒಪ್ಪುನಂಗ ನಮ್ಮ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ನಂಗೆ ಇಂಚಿನ ಸಮಸ್ಯೆಲು ಬರ್ಪುಂಡು ಅವೇ ನಡ ತುಯ್ಯರೆ ಒಂಜಿ ಪಾಯಿಂಟ್ ಆಫ್ ವ್ಯೂ ಬೋಡತೆ ಏರ್ನ ನೆಡ್ದಿ ಅನ್ ಫಾಲೋ ಮಲ್ತೊಂದು ಪೋಡಿ ಕತೆ ಅವು ಉಪ್ಪುನ ರಿಷಿನ ಪ್ರತಿಯೊರೆ ಅಲ್ಪ ತೂಪಿನಾಯ ಎನ್ನ ಸಮಸ್ಯೆ ಇಂಚ ಆತುನತ ಎನ್ನ ಲೈಫ್ಲೆ ಇಂಚ ಆತುನ ಅವೇನು ರಿಷಿನ ಮುಖಾಂತರ ತೂ ಒಂದು ಪೋಪೆರೆ ಡಿ ಸಿನಿಮಾ ಸೊ ಇಟ್ ದಾಲ ಮೆಸೇಜ್ ಬಂದ ಅಭಿನಯ ಮಲ್ದಾರೆ ಪಾರ್ಟ್ ಮಲ್ದಾರೆ ನೆಟ್ ಏನವೇ ನಿರ್ದೇಶನದ ಒಂಜಿ ಪಾತ್ರ ಮಲ್ತ ಅವು ಮಾತ್ರ ದಮಡಿ ಕೆಲವು ಸರಿ ಕೇಳ ನಾಯಕಿ ಆದ ಮಲ್ದಾರ ಅಥವಾ ಖಳನಾಯಕಿ ಆದ ಮಲ್ದಾರ ನಾಯಕ ಯಾರು ನಿರ್ದೇಶನ ಬೇತೆ ರಿಷಿ ಅಂಡ್ ಅಂಚನೆ ಖುಷಿ ಅಂಡ್ ಬೊಕ್ಕ ಆಕ್ಟರ್ಸ್ ನಕ್ಲ ಬಗ್ಗೆ ಈ ಸರ್ತಿ ನಮ್ಮ ಫಸ್ಟ್ ಟೈಮ್ ಒಂಜಿ ಸಿನಿಮಾ ಇಂಡಸ್ಟ್ರಿಗೆ ಕಾರ್ದಿ ಒಂದು ಪುನಃ ಒಂಜಿ ಮಲ್ಲ ಘಟಾನುಘಟಿ ನಮ್ಮ ಮುಟ್ಟಿಗೆ ಉಳ್ಳೇರಿ ಕದ್ರಿ ನವನೀತ್ ಶೆಟ್ಟಿ ಸರ್ ಇಲ್ಲ ಈ ಸರ್ತಿ ಆಕ್ಟಿಂಗ್ ಮಾಡ್ತಾರೆ ಉಳ್ಳೇರಿ ನಮ್ಮ ರಿಷಿನ ಪಪ್ಪನರು ಉಳ್ಳೇರಿ ಒಂಜಿ 6 ಬೊಕ್ಕ ರೂಪ ವರ್ಕ್ ಆಡಿ ನಂಗೆ ಆಲ್ರೆಡಿ ಇಟ್ಟಿನಾರೆ ನಮ್ಮ ಸಿನಿಮಾ ಸೊ ಪೂರ ನಂಗೆ ಆಲ್ಮೋಸ್ಟ್ ನಮ್ಮ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಇಟ್ಟಿನಾನೆ ಅರವಿಂದ್ ಮಾಮ ಅವಡು ನವೀನ್ ಮಾಮ ಅವಡು ಅದು ಬೋಧರಾಜ್ ಅಂಕಲ್ ಅವಡು ಪೂರ ರವಿರಾಮ ಕುಂಜ ಬೊಕ್ಕ ಉಮೇಶ್ ಶರಣ್ ಚಿಲಿಂಬಿ ಉಳ್ಳರಿ ಈ ಸಲ ಪವರ್ ಹೌಸ್ ಅಭಿಮಾನಿ ಉಳ್ಳರಿ ಖಾಲಿ ಯಾರೇನೊಂಜಿ ಅರೆಗೊಂಜಿ ಇಟ್ಟು ಜನ ಫ್ಯಾನ್ಸ್ ಉಲ್ಲ ರೈಕ್ ಬೋರ್ಡ್ ಅದಾರೇನ್ ಪಿಕ್ಚರ್ ಪಾಡ್ದು ಅಂಚ ಮಲ್ದಿನ ಅರೆಗೊಂಜಿ ಕ್ಯಾರೆಕ್ಟರ್ ಉಂಡು ಆ ಕ್ಯಾರೆಕ್ಟರ್ ಆದ ಆ ಸಿನಿಮಾ ಕ್ಯಾರೆಕ್ಟರ್ ಕೇನೋಲೆ ಸಂದರ್ಶನ ಸ್ವಲ್ಪ ಖಾಲಿ ಕುಲ ಒಂದು ತೂಪಿನಾರ ನವನೀತ್ಯರ್ನದಾದಗೆ ಗಂಭೀರ ಈ ಜಾರ್ ಎಂಚ ಒಲ್ಲೇರ ಅಂಚ ಅಂಚ ಸೊ ನಮ್ಮ ಪಾತ್ರ ಸೆಲೆಕ್ಟ್ ಮಲ್ಪುನಾಗಲ್ಲ ಆಲ್ಮೋಸ್ಟ್ ಅಕ್ಲೆ ಎಂಚ ಒಲ್ಲೇರ್ ಅಕ್ಲೆಗ್ ತಕ್ಕನೆ ನಮ್ಮ ಡಿಸೈನ್ ಮಲ್ಪು ಸೊ ಜಾಸ್ತಿ ದಾಲ ಪ್ರೆಷರ್ ಪಾಡೋಡು ಒಂದಿಜ್ಜ ಅಕ್ಲೆ ಎಂಚ ಒಲ್ಲೇರ್ ಅಂಚನೆ ಮಲ್ತೊಂದು ಪೋಣ ಅಂಚ ಈರ್ ನಮ್ಮೆರ ಪಾತ್ರ ನವನೀತ್ಯರ್ ಮಲ್ದೇರ ಸಮಂತನ ಅವು ಒಂಚೂರು ಕಾಂಪ್ಲಿಕೇಶನ್ ಅವು ಪನಿಯರ ಬಾರಿ ವಂಗಾಣ ಕೊರ ಸರ್ಪ್ರೈಸ್ ಅಂಚನೆ ಖಂಡಿತವಾದ್ಲ ತೂಪೇರು ಏರು ದಾದ ಕತೆ ಖಂಡಿತ ಬರೋಡೆ ಇದೇನ ಹಾಕಿ ಸರಿ ಇತ್ತೆ ಎಲ್ಲಂಜಿ ಓಲ್ಪುರ ತುಳುನಾಡು ಮಾತ್ರನೇ ಬೇತೆ ಕಡಿಟ್ ಪೂರ ಕಡಿಟ್ಲ ರಿಲೀಸ್ ಮಲ್ತೊಂದುಲ್ಲ 21 ಶುಕ್ರವಾರ ಒಂದು ಭಾರತ್ ಸಿನಿಮಾಸ್ದ ಮಾತ ನೆಟ್ಲ ರಿಲೀಸ್ ಮಾಡ್ತೊಂದುಲ್ಲ ಭಾರತ್ ಸಿನಿಮಾಸ್ ಕುಡ್ಲ ಭಾರತ್ ಸಿನಿಮಾಸ್ ಪಡುಬಿದ್ರಿ ಭಾರತ್ ಸಿನಿಮಾಸ್ ಉಡುಪಿ ಅಂದು ಪುತ್ತೂರು ಭಾರತ್ ಸಿನಿಮಾ ದೇರ್ಲಕಟ್ಟೆ ಇಂದು ಪೊಸಾತ್ ಓಪನ್ ಆಯ್ತು ಸೊ ದೇರ್ಲಕಟ್ಟೆ ಮುಡಿಪು ತೊಕ್ಕೊಟ್ಟು ಬೊಕ ಕೈರಂಗಡ ಬಕಂಚಿ ಸಜಿಪದಂಚಿ ಆ ಬೆಲ್ಟ್ ತಲಪಾಡಿ ಸಾಕ್ಲೆ ಪುರ ಕುಡ್ಲಾಗ ಬರೋಡ ಆಪುಂಡು ಸಿನಿಮಾ ತುಯಾರೆ ಸೊ ಇತ್ತ ಅಲ್ಪನೆ ತೋರಿ ಬಾರಿ 4 ಸ್ಕ್ರೀನ್ ಅಡ್ಡೆ ಮಲ್ದೇರೆ ಸೈತ ಒಟ್ಟುಗು ಸಿನಿ ಗ್ಯಾಲಕ್ಸಿ ಸುರತ್ಕಲ್ ಲೋಕಲ್ ಬಸ್ ಗೊತ್ತಾಗಿದೆ ಪ್ರೊಡ್ಯೂಸರ್ ಆನಂದ್ ಸರ್ ಆರ್ ಕುಂಪಲದಾರ ಆರ್ ಪನದಲ್ಲಿ ಸೊ ನಮ್ಮ ರಿಕ್ಷಾ ನಮ್ಮ ಟೆಂಪರ್ ರಿಕ್ಷಾ ನಮ್ಮ ಕೈರಂಗಳ ಬೋರ್ಡ್ ನಮ್ಮ ತಲಪಾಡಿ ಬೋರ್ಡ್ ನಮ್ಮ ಸಜಿಪಾ ಬೋರ್ಡ್ ನಮ್ಮ ಮೂಡಾ ಬೋರ್ಡ್ ಅಲ್ಪ ಅಂಚ ಯಾನೊಂಚೂರು ಕೇಂದ್ರ ನೆನಪುಂಡ ಯಾರಪ್ಪ ಇದು ವಿನೀತ್ನ ಪಾತ್ರ ಏನ್ ಚಾರ್ಬಂಡ್ ದೇವಣ್ಣಂಜಿ ಮೊಟ್ಟೆದ ಅಂಜಿ ಪಾತ್ರದ ಐಟಂಜಿ ಬೇತೇನೆ ಬಹುಶಃ ಒಂದಿಟ್ಲ ಒಂಜಿ ಅಂಚಿನ ನಮ್ಮಂದೆ ಎತ್ತೇನೆ ರಾಜ್ ಸೌಂಡ್ಸ್ ಎಲ್ಲ ನೆಟ್ ಅಲ್ಲ ಗಂಭೀರ ಹೋಗ್ಬಾರ
ಸರ್ ಇತ್ತ ಸಿನಿಮಾದ ಎಂಟೈರ್ ವಸ್ತು ಜನಕ್ಕೂ ಏರೇನ್ ಫಾಲೋ ಮಲ್ಪುಡಿ ಇತ್ತ ಮಸ್ತ್ ಜನ ಅವರ ಆಯನ ಕಥೆಯವರು ಅಮ್ಮನ ಕಥೆಯವರು ಆಯನ ಕಥೆಯವರು ಯಾನ್ ಏರೇನ್ ಫಾಲೋ ಮಲ್ಪುಡು ಮಲ್ಪಿನ ಗೊತ್ತಾ ಒಂದು ಜನಕ್ಕೆ ಆ ಕಥೆನು ಫಾಲೋ ಮಲ್ಪರೆ ಉಪ್ಪುನ ಒಂಜಿ ಮೇಜರ್ ಕ್ಯಾರೆಕ್ಟರ್ ಅವ್ ರಿಷಿ ಅವೇನ್ ಪ್ಲೇ ಮಲ್ತೊಂದು ಉಪ್ಪುನು ವಿನೀತ್ ಒಂಜಿ ಮಿಡಿಲ್ ಕ್ಲಾಸ್ ಫ್ಯಾಮಿಲಿದ ಒಂಜಿ ಹುಡುಗಿ ಒಂದು ಕಾಮನ್ಲಿ ಮಾತ ಇಲ್ಲಡು ನಮ್ಮ ಬರಿತ ಇಲ್ಲಡೋರಿ ಅಲ್ಲಿ ಇಂಚೆನೆ ಅಂಚೆನ ಕ್ಯಾರೆಕ್ಟರ್ ಸರ್ ಮರ್ಲು ಕೊಟ್ಟೊಂದು ಸರಿಯಾದ ಒಂಚೂರು ಜವಾಬ್ದಾರಿ ತಾನೆ ಈ ಸತಿ ಒಂಚೂರು ಮೆಚ್ಚೋರ್ ಏಕಲ್ದಾನೆ ಮೇಜರ್ಲಿ ರಿಷಿಯಿಂದ ದೀತಿನ್ ಬನ್ನಪುದ ಲಾಸ್ಟ್ ಟೈಮ್ ರಾಜ್ ಸೌಂಡ್ಸ್ ಎಲ್ಲ ರಿಷಿಯಿಂದ ಇರ್ತೀನಿ ಏನನ್ನ ಜಾಸ್ತಿ ಜನ ಜೋಕುಲ್ ಅಕಲ್ ಮಕ್ಕಳು ಪುರ ರೆಕಗ್ನೈಸ್ ಮಾಡ್ಕೊಂಡು ವಿನೀತ್ ಅತ್ತು ರಿಷಿಯಿಂದ ಬಂದ್ಪಿ ಸೊ ಅಂತ ಇಂಕುಲ್ ಎನ್ಯ ಆ ಜೋಕ್ಲೆಗ್ ಆವಡ್ ಆತ ಆ ಮನಸ್ಲೆ ಕನೆಕ್ಟ್ ಆಪಿನ ಒಂದು ವಿಷಯ ರಿಷಿಯೇ ಕಂಟಿನ್ಯೂ ಆವಡ್ ನನ್ನ ಆರ್ನ ಬುದ ರಿಷಿ ಇರ್ನ ಅಭಿನತದ್ದು ಖುಷಿ ಆದದಿತ್ತೇನೆ ಖುಷಿ ಋಷಿ ಖುಷಿ ಬೋಲ್ಪುರ ಚಿತ್ರೀಕರಣ ಮಾಡ್ತಾರೆ ಏನ್ ಪಿದೈದ ಲೋಕನೋತಾರ ಚಿತ್ರೀಕರಣ ಪೂರ ನಮ್ಮ ಕುಡ್ಲಡೆ ಅತ್ತು ಆಡ ರಾಹುಲ್ ನಾವತ್ ಮುಲ್ಪ ನಮ್ಮ ಸಿನಿಮಾ ಶೂಟ್ ಮಾಡ್ತಾರೆ ಮಸ್ತ್ ಖರ್ಚು ಆಗ್ಬೋದು ಇಂಟೀರಿಯರ್ ಸುಡ ಅದ್ ಖರ್ಚು ಮಸ್ತ್ ಖರ್ಚು ಮಸ್ತ್ ಹೆವಿ ಫೀಲ್ ಆಂಡ್ ಮೂಲೆ ಲೋಕಲ್ ಅಂಚಿ ಇಂಚಿ ಶಿಫ್ಟಿಂಗ್ ಫಾರ್ ಎಕ್ಸಾಂಪಲ್ ಜಾಗ ಇಂಟೀರಿಯರ್ ಪೋಸ್ ಪೂರ ಅವಲೇತದ ಅಲ್ಪನೆ ಶೂಟ್ ಮಾಡ್ತಾರೆ ಅಲ್ಪಲಿ ಮೂಲಿತ ಒಂಜಿ ಲಾಡ್ಜಿಂಗ್ ಒಂಜಿ ಜನಕ್ಕೆ ಲಾಡ್ಜಿಂಗ್ ಪಾರ್ಟ್ ಉಂಡ ಪ್ರೈಸಿಂಗ್ ಐತೆ ನಮ್ಮ ಕ್ಯಾಲ್ಕುಲೇಟ್ ಮಲ್ಪೋಡು ಅವೇ ನಮ್ಮ ಒನಾಲ ಒಂಜಿ ಹಳ್ಳಿದ ಸೈಡ್ ಪೋಡು ಅಲ್ಪ ಒಂಜಿ ಉಪ್ಪುನ ಒಂಜಿ ಲಾಡ್ಜ್ ಆಯ್ತಾ ಒಂಜಿ ಪ್ರೈಸ್ ಒಂಜಿ ಆಟ ಖಾತೆ ಪೋಣ ಸೊ ಇರಗ್ ದಾದಾಡಿ ಫುಲ್ ಕಾಸ್ಟ್ ನಮ್ಮ ಒಂಜಿ ಪೋಪಿನ ಖರ್ಚು ಉಂಡು ಬಟ್ ಒರಿದಿನ ಪೂರ ಹಳ್ಳಿದೊಕ್ಲು ಎತ್ತು ಶೋಕ್ ಸಪೋರ್ಟ್ ಮಲ್ಪೇರು ಒಂಜಿ ದಿನ ತಿನಿಯರೆ ಬತ್ತೊಂದು ಬರ್ಪೇರು ಅಕ್ಲು ತಿನಿಯರೆ ಜನ ಸೇರೋರು ಅಪ್ಪ ಮಸ್ತ್ ವಿಷಯ ಉಂಡು ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಇತ್ತೆ ಈತ ಪುರ ಖರ್ಚಿದ ವಿಷಯ ಬಂದಾಗ ನಿರ್ಮಾಪಕರ ಮುಖ್ಯ ನಿರ್ಮಾಣ ಮಲ್ಲಿನ ಒರಿಯನ ಅಥವಾ ಬೇತೆಲ್ಲ ಎಕ್ಸ್ಕ್ಲೂಸಿವ್ ಆದ ಪನೋಡು ಎಂಕ್ಲ ಮೇನ್ ಶಕ್ತಿ ಆನಂದ್ ಸರ್ ಆನಂದ್ ಯಾನ್ ಕುಂಪಾಲ ಆರೊಂಜಿ ಎಂಕಲ್ನ ಉಲಾಯಿಡ್ ಉಪ್ಪುನ ಒಂಜಿ ಶಕ್ತಿ ವಣ ಆರ್ ಪ್ರೊಡ್ಯೂಸರ್ ಆದ ಎಂಕ್ಲೆಗ್ ಆನಂದ ಕೊರ್ಪಿನಾರ್ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಮಲ್ತದು ನಮ್ಮನ್ ಜಾತ್ ಬೇತೆ ಬೇತೆ ಎಕ್ಸ್ಪೆರಿಮೆಂಟ್ ಮಲ್ತೊಂದು ಒಂತೆ ಟೈಮ್ ದೆತ್ತೊಂಡ ಸೊ ಆರೆ ಕೂಡ ಆತು ಜನನ ಕುಲ್ಲಾದ ರಡ್ಡ ನೇರ್ದು ಕೂಡ ಒಂಜಿ ಪಿಕ್ಚರ್ ಮನ್ಪುಲೆ ಪಂಡಿನಾರು ಆರೆ ಆರ್ಲೊಂಜಿ ಅಂಚೆನೆ ವರ ಪೋಯಿನಕ್ಲು ಕೂಡ ಇಟ್ಟು ಕುಲ್ಲ ಮನ್ಪುಲೆ ಕೆಲವು ಸರಿ ಬೋಡ ಬಾರಿ ಉದ್ದೋಗನ ಜನ ಮದತ್ತು ಬಿಡ್ಪೇರು ರಾಜ್ ಸೌಂಡ್ಸ್ ಅವು ಬೆಚ್ಚ ಬೆಚ್ಚು ಕೂಡ ಒಂಜಿ ಆವಡ್ ಸರಿ ಬೊಕ ಈ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಸಿನಿಮಾ ಆವಡ್ ಉಂದಾಡ ಆನಂದ್ ಸರ್ ನೊಟ್ಟುಗು ಒಂಜಾತ್ ಈಗಲ ಕೋ ಪ್ರೊಡ್ಯೂಸರ್ಸ್ ನಕ್ಲು ಉಳ್ಳೇರು ಸೊ ಆನಂದ್ ಸರ್ಗೆ ಅಕ್ಲು ಮಸ್ತ್ ಸಪೋರ್ಟ್ ಮಲ್ತಾರೆ ಅಬುದಾಬಿದ ಜಯರಾಮ್ ರೈಕುಲ್ ವಿಕ್ರಮ್ ಪಾಡಿ ಜನಮ್ ರೈಕುಲ್ಲ ಉಳ್ಳೇರು ಆಸ್ ಅ ಕೋ ಪ್ರೊಡ್ಯೂಸರ್ ಬೊಕ ಐತ ಒಟ್ಟುಗು ನಮಕ್ ಮೂಲು ಅಶ್ವಿನಿ ರಕ್ಷಿತ್ ಉಳ್ಳೇರು ಸೊ ಆರ್ ಎಂಗ್ಲ ಕೋ ಪ್ರೊಡ್ಯೂಸರ್ ಆದುಳ್ಳೇರು ಐಡ್ದೊಕ ನಮ್ಮ ಗಣೇಶ್ ಕೋಟಿಯಾನ್ ಆರ್ ನಮ್ಮ ಕೋ ಪ್ರೊಡ್ಯೂಸರ್ ಆದುಳ್ಳೇರು ಬೊಕ ಪನ್ಪೆನ್ ಅಶ್ವಿನ್ ಒಂದು ನಮ್ಮ ಶಿತೀಂದ್ರ ಕೋಟೆಕಾರ್ ಆರ್ ನಮ್ಮ ಕೋ ಪ್ರೊಡ್ಯೂಸರ್ ಆದುಳ್ಳೇರು ಸೊ ಐತ ಒಟ್ಟುಗು ಗಣೇಶ್ ಅನ್ನೇ ಅಶ್ವಿನಿ ರಕ್ಷಿತ್ ಐತ ಒಟ್ಟುಗು ಕಿರಣ್ ಶೆಟ್ಟಿ ದುಬೈ ಆರ್ ಎಂಗ್ಲ ಕೋ ಪ್ರೊಡ್ಯೂಸರ್ ಆದುಲ್ಲೇರ್ ಅಸೋಸಿಯೇಟ್ ಪ್ರೊಡ್ಯೂಸರ್ ಆದ ಸ್ವಸ್ತಿಕಾಚಾರ್ಯ ಅಂದುಲ್ಲೇರ್ ಅಕ್ಲು ಪೂರ ನಮ್ಮ ದುಬೈದ ಟೀಮ್ ನಕ್ಲು ಸೊ ಇತ್ತೆ ನಮಕ್ ಮೇನ್ ಅಂಶ ಬರ್ಪುನು ಈ ಸಿನಿಮಾನ ಸಹಯೋಗ ಮಲ್ಪುನು ಸೊ ಎಂಕ್ಲೆಗ್ ಕನೆಕ್ಟ್ ಆತಿನ ಒಂಜಿ ಮಲ್ಲ ವ್ಯಕ್ತಿ ಆರ್ಲಾಶ್ ಒಂಜಿ ಶಕ್ತಿ ನಮ್ಮ ಪುಲಿಮುಂಜಿ ಸಿನಿಮಾ ಯಾನ್ ರಾಹುಲ್ ಮಲ್ದಿತ್ತ ಒಟ್ಟುಗು ತ್ರಿಶೂಲ್ ಶೆಟ್ಟಿ ಪಾತ್ರ ಒಂಜಿ ಉಲ್ಲ ಸಾರಿ ಸೊ ಅಂಚ ಎಂಕ್ಲ್ ಮೂಜೆಲ್ಲ ಮಲ್ದಿತ್ತ ಸೊ ಐಟ್ ಎಂಕ್ಲೆಗ್ ಹರಿಪ್ರಸಾದ್ ಸರ್ ಮಸ್ತ್ ಸಪೋರ್ಟಿವ್ ಆದಿತ್ತೇರು ಸೊ ಆ ಸಿನಿಮಾದ ಪ್ರೊಡ್ಯೂಸರ್ ಆರ್ ಬಟ್ ಇಂಡಿವಿಜುವಲಿ ಆರ್ ನಮ್ಮನ್ನ ರೆಕಗ್ನೈಸ್ ಮಲ್ದೇರು ಬಟ್ ನಮ್ಮ ಮೂಜಂಟೆಲ್ಲ ಟ್ಯಾಲೆಂಟ್ ಉಂಡು ಅಕ್ಲೆ ಗ್ರೋ ಆವಲಿ ಪನ್ಪುನ ಉದ್ದೇಶ ಇದು ನಿಖಿಲ್ ಉಲ್ಲರ ಯಾನ್ ಉಲ್ಲ ಏತ್ ಅವಧಾರ ಇಂಚಿನ ಪನ್ಲೆ ಅನ್ಬಾದ ಅಂಚ ಸೊ ಅಂಚ ಹರಿಪ್ರಸಾದ್ ಸರ್ ಇಂಕ್ಲೇನ್ ಅಸೋಸಿಯೇಷನ್ ಆದ್ HPR ಫಿಲ್ಮ್ಸ್ ಆರ್ ನಮ್ಮೊಟ್ಟಿಗಿತ್ತೇರು ಅಂಚ ಸೊ ಪುಳಿ ಮುಂಚೆ ಆಯ್ಬಕಾರ್ನ ಒಂದು ಸೆಕೆಂಡ್ ಫಿಲ್ಮ್ ಸೊ ಆರ್ ಪಂಡೇರನ್ನ ಪ್ರೊಡ್ಯೂಸರ್ ದಾಲ್ ಬರ್ಷ ನಿಕ್ಲೆಗೋಸ್ಕರ ಬಟ್ ಎಂಕುಲೆ ಒಂಜಿ ಪಾಡಿ ಆಡದ ಪುದರ್ ಸರ್ ಉಪ್ಪೋಡು ಸರ್ ಇರ್ ಬೋರ್ಡು ಸೊ ಎನ್ ಅಸೋಸಿಯೇಷನ್ ಇರ್ತಾರೆ ಸೊ ಒಂದು ಪೂರ ಈತು ಪೂರ ಮಲ್ಪುನಾಗ ನಾನೊಂಜಿ ಜನ ಎಂಕ್ಲೊಟ್ಟಿಗೆ ಸೇರಿಯರ್ ಫೈನಲಿ ಅದು ಅವೇ ರೋನ್ ಬಂತೇರೋ ರೋನ್ ಕಾರ್ಪೊರೇಷನ್ ಆರ್ ಸಿನಿಮಾ ತೂದು ರೈಟಿನ
ಆಕ್ಟಿಂಗ್ ದಲ್ಲ ಮಲ್ದೇರ ಒಂಜಿ ಕ್ಯಾಮಿಯೋ ಕ್ಯಾಮಿಯೋ ಮಲ್ದೇರ ಕ್ಯಾಮಿಯೋ ನಮ್ಮ ಮೇರ್ಲ ಮಲ್ದೇರ್ ನಮ್ಮ MLA ಸರ್ ನಮ್ಮ ಆ ಕ್ಷೇತ್ರಗೊಂಜಿ ಹೊಸ ದೇಕಿನ ಕೊಡ್ತೀನ ರೋಹನ್ ಅವನ ಕ್ಷೇತ್ರ ಬಿಲ್ಡರ್ಸ್ ಕರೆಕ್ಟ್ ಇತ್ತ ಇಂಚಿಗ್ಲಲ್ಲಿ ಎತ್ತಿನಾರೆ ಸಿನಿಮಾ ತೂದು ಲ್ಯಾಂಗ್ವೇಜ್ ಕಲ್ಚರ್ ದಾತನ ನಮಕ್ ಬಿಲ್ಡಿಂಗ್ ಹೌದು ಪೂರ ಟ್ರೈಲರ್ ತೂನಾಗ ಅವೊಂಜಿ ರಿಯಲ್ ಎಸ್ಟೇಟ್ ಗೆ ಸಂಬಂಧಪಟ್ಟಿನ ಫಿಲ್ಮ್ ಕರೆಗೆ ಇಷ್ಟ ಅಂಡ್ ಸೊ ಎಂಕುಲು ದುಂಬೆ ಕತೆ ಪಂದಿರ್ತಾರೆ ಸರ್ ಇಂಚೆ ಆಪುಡು ತೂಲೆ ಪಿಕ್ಚರ್ ಕುಡೊಂಜಿ ಐತ ಬಗೆಟ್ ಪನ್ಪುಂಡಂಡ ಐಕ್ ಲಿಂಕ್ ಆತ್ಲೆಕ ಅವನು ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ದಕ್ಕಲ್ಲ ಫ್ಲಾಟ್ ಪೋಲಿ ಒಂದು ತೋಜಾದ ಕೊಡ್ತಿನಾರ 10,000 ಒಂಜಿ ಸೈಡ್ ದತ್ತನಲ್ಲಿ ಒಂಜಿ ಫ್ಲಾಟ್ ದತ್ತನಲ್ಲಿ ಒಂದು ತೋಜಾತ್ನ ರೋಹನ್ ಕರೆಕ್ಟ್ ಅವೇರ್ ನ ಡ್ರೀಮ್ ಲ ಇಲ್ಲು ಕಟ್ಟದ ಇಂಕಲ್ ಪಾತೆರ್ನಗಲ ಅವೇ ಪನ್ಪುಡು ಇಂಕ ರಡ್ಡು ಖುಷಿ ದಾದ ಬಂದಾಗ ಒರಿಯಾಗ ಇಲ್ಲು ಕಟ್ಟದು ಕೊರ್ಪೆ ಪನ್ಪಿನ ಖುಷಿ ಬೊಕೊಂಜಿ ಆ ಇಲ್ಲಡ ಎಫೋರ್ಡೇಬಲ್ ಮಲ್ತದು ಕುಲ್ಲು ಇರತ್ತೆ ಐತ ಖುಷಿ ನಾನೊಂದು ಎಂಕ್ ಒಂದು 6 ಏಪಲ ಪರೊಂದುಪ್ಪು ಇರತ್ತೆ ಸೊ ರೋಹನ್ ಏಪ ನಮ್ಮೊಟ್ಟಿಗೆ ಬತ್ತೇರ ಇಂಕ್ಲಿಗ ಫುಲ್ ದುವಾಂಡ್ ಬೂಸ್ಟರ್ ನಮ್ಮ ಸಿನಿಮಾ ಎಡ್ಡೆ ಉಂಡು ಬತ್ತೇರ್ ನಮಕ್ ಇಡೀ ಮಾತ ಆರ್ ಪಂಡೆ ಇಡೀ ಫಿಲ್ಮ್ ಯಾನ್ ಪ್ರೆಸೆಂಟ್ ಮಲ್ಪು ಸೊ ಅಂಚಾದ ದೇವರ ದಯ ಮುಟ್ಟರ ಉಡ್ಲೆ ರೋಹನ್ ತಿರಡಂಜೆ ಆನೆದ ಶಕ್ತಿ ಇತ್ತಿಲ್ಲ ಆ ಪುದರೆ ರೋಹನ್ ಉಂಡ ಆರೋಹಣ ಅಂದ ಅಸೆಂಡಿಂಗ್ ಅಂದ ಮಿತ್ತು ಪೋಡೆ ಖಂಡಿತ ಕರೆಕ್ಟ್ ಈ ಚಿತ್ರದ ಅನುಭವ ಬರ ಆ ಶೂಟಿಂಗ್ ದ ಬರ್ತರು ಪರೆ ಪಾತೆರು ವಾರಿ ಮನೆದ ರಡ್ಡು ಹೋಸ್ಟ್ ನಕ್ಲ ಪಟ್ಟಂಗದ ಕಾರ್ಯಕ್ರಮ ಪಲ್ಲ ಅನುಭವ ಎಂಚತ್ತನ್ ಅನುಭವ ಎಂಚೈತನ್ ಪಂಡ ನಮ್ಮ ಕೆಲವು ಸರಿ ಇಂಕ್ ಇಷ್ಟ ಮಸ್ತ್ ಪ್ಯಾಷನೆಟ್ ಉಲ್ಲ ಎಂದಲ್ಲ ವರ್ಕ್ ಮಲ್ಪನ 100% ಕೊರ್ಪುನ ಮುಕ್ಕುಲ್ ಪೂರ 500% ಇಂಟು 500%. ಸೊ ಅಕ್ಲೊಟ್ಟು ಬೇಲೆ ಮಲ್ಪನಂಜಿ ಬೇತೇನೆ ಖುಷಿ ಪಂಡ ಆಸ್ ಅ ಫ್ಯಾಮಿಲಿ ಅದೇ ಬೇಲೆ ಮಲ್ತುಂದಿತ್ತ ಇಂಚೆಜಿಗೆ ಹೀರೋಯಿನ್ ಉಂಡು ಹೀರೋಯಿನ್ ಮಲ್ತು ಪೋಡ್ ಇಂಕ ಅಕ್ಲೊಟ್ಟು ಬೇತಿದಲ್ಲ ಬೇಲಿತಿಂದ ಅವಲ್ಲ ಮಲ್ಪುನ ಖುಷಿ ಇಂಕ ಐತಟ್ ಸೊ ಅಂಚಾದಿತ್ತೆ ಈ ಪಾಯಿಂಟ್ ಆಸ್ ಅ ಫ್ಯಾಮಿಲಿ ಅದು ಮಾತೆಲ್ಲ ಬೇಲೆ ಮಲ್ತುಂದುಲ್ಲೆ ಬಿಹೈಂಡ್ ದ ಸೀನ್ಸ್ ಆಡು ಆನ್ ಸ್ಕ್ರೀನ್ ಆಫ್ ಸ್ಕ್ರೀನ್ ಮಾತ ಬೇಲೆಡು ಸೊ ಒಂಜಿ ಎಕ್ಸ್ಪೀರಿಯನ್ಸ್ ಒಂದು ಲೈಫ್ ಟೈಮ್ಗು ಮಸ್ತ್ ಎಡ್ಡೆ ಒಂಜಿ ಎಕ್ಸ್ಪೀರಿಯನ್ಸ್ ಮತ್ತೊಂದು ಪೋಪುನ ಇದ್ರು ಒಂದು ಸಿನಿಮಾ ಬಕ್ಕ ಆ್ಯಂಡ್ ಮಸ್ತ್ ಕಲ್ತೆ ಒಂದು ಸಿನಿಮಾಡ್ ಯಾನ್ ಏಪಲ ಆಸ್ ಅ ಕ್ಯಾರೆಕ್ಟರ್ ದ ಬಗ್ಗೆ ಕಲ್ತು ಬಟ್ ಮೂಲ್ ಕ್ಯಾಮ್ರಾ ಅವಡು ಡೈರೆಕ್ಷನ್ ರಾಹುಲ್ ರಾಹುಲ್ ಎಂಚ ವರ್ಕ್ ಮಲ್ಲಿತ ಆಸ್ ಆಕ್ಟರ್ ಬಟ್ ನೆಟ್ ಡೈರೆಕ್ಷನ್ ಅದು ರಾಹುಲ್ ಎಂಚ ಐಟ್ ಫುಲ್ ಇಂಚ ಡೈರೆಕ್ಷನ್ ಕುಲ್ವೇರ ಆ್ಯಂಡ್ ವಿನಿತ್ ಆರ್ನ ಆಕ್ಟಿಂಗ್ ಆರ್ ಇಂಕ್ ಪನ್ನೊಂದು ಕೊರೊಂದಿತ್ತಿನ ಇನ್ನ ಕ್ಯಾಟ್ರಿಂಗ್ ಇಂಚ ವರ್ಕ್ಶಾಪ್ ಮಲ್ತುಂದಿತ್ತೇರು ವರ್ಕ್ಶಾಪ್ ಬರ ಮಲ್ದಿತ್ತೇರು ಸೊ ಅವು ಪೂರ ಇಂಕ ಪ್ಲಸ್ ಅವು ಪೂರ ಲರ್ನಿಂಗ್ ಪಾಯಿಂಟ್ ಎಲ್ಲ ಖಂಡಿತ ಸೊ ರಾಹುಲ್ ದೇಗ ಅಭಿನಯನ ಬರೀಕಿದ್ದು ಖಾಲಿ ನಿರ್ದೇಶನ ಜೊತೆ ಅಭಿನಯ ಅಭಿನಯ ಮಲ್ತೊಂದುಲ್ಲ ಬಟ್ ನೆಟ್ ಸರ್ ಯಾನ್ ಓವರ್ ಆಲ್ ಡೆವಲಪ್ಮೆಂಟ್ ಆಂಡ್ ಸರ್ ಯಾನೊಂಜಿ ರೈಟರ್ ಆದ್ ಗ್ರೋ ಆತ ಯಾನೊಂಜಿ ಡೈರೆಕ್ಟರ್ ಆದ್ ಗ್ರೋ ಆಯ ಆಸ್ ಅ ಪರ್ಸನ್ ಗ್ರೋ ಆಯ ರಾತ್ರ ಶೂಟಿಂಗ್ ಪೂರ ಮುಗಿತೊಂಜಿ 2-3 ಗಂಟೆ ನಿದ್ರೆ ಬರ್ತನಿಲ್ಲ ಮಾತ್ರ ಬಾರಿ ಖುಷಿ ಕುರ್ಪಿನ ನಿದ್ರೆ 3 ಗಂಟೆ ತರೆ ಆತರ ಅನ್ನದು ಪುಂಡು ಇಡೀ ಸಿನಿಮಾ ಗೆಂದೋಡು ಮುಖ್ಯವಾದ ಪಾತ್ರದ ನಿರ್ದೇಶಕನ ಎಂಚ ಬೋರ್ಡ್ ಅಂಚ ಬತ್ತನ ಸಿನಿಮಾ ಮಾತ್ರ ಹೊಸತನ ಮಾತೆಲ್ಲ ಮಲ್ತಿಲ್ಲಕಲ್ಲ ಯಾನ ಮಲ್ತಂಡ ಜನ ಅಡಿಗೆ ಬರೀತಿ ನೆತ್ತ ಬಗೆಟ್ಟಿರುವ ಆ ರೀತಿ ತಯಾರ ಒಂದಲ್ಲ ಸರ್ ಹೊಸತನ ಕನ್ನಡ ಒಂಜಿ ನಿರ್ದೇಶನ ಸರ್ ದಿನೋಲ ಕಲ್ತೊಂದುಲ್ಲ ಸರ್ ಈ ಪ್ರಾಸೆಸ್ ಮುಗಿಯೋನೇಜ್ಜಿ ಏನು ಸೋಷಿಯಲ್ ಮೀಡಿಯಾ ಒಂದು ಪೂರ ತೂಂಡಲ್ಲ ಯಾನ್ ಫಾಲೋ ಮಲ್ತೊಂದು ಪುನಃ ವಿಷಯಲು ಪೂರ ಅಂದುವೆ ದಿನೋಲ ದಾದ ಕಲ್ಪರ ತೀರು ನನ್ಗೆ ಆ್ಯಂಡ್ ಬುಕ್ ಐಟ್ ಮಸ್ತ್ ಖುಷಿ ಉಂಡು ಸರ್ ಒಂಜಿ ಪ್ಲಸ್ ದಾದ ಅನ್ಪಂಡೆ ಯಾನ್ ಆಕ್ಟರ್ಲ ಅದು ಉಪ್ಪುನೇಂಟೆ ಯಾನ್ ಡೈರೆಕ್ಟರ್ನ ಸೀಟ್ ಇಡ್ಕುಲು ಒಂದು ದಾದ ಪನ್ಪೆ ಅವು ಒರಿ ಆಕ್ಟರ್ ಆಯ್ನ ಇಂಚ ದೆತ್ತೋನ್ವೆ ಪನ್ಪಿನಲ್ಲ ಗೊತ್ತಾಗ ಸೊ ಏತ್ ಸಾಧ್ಯ ಉಂಡು ಅವಲ ಮುಖ್ಯ ಆಪುಂಡು ಕುಡಂಜಿತ್ತೆ ಪ್ರತಿಯೊರೆಗಲ ಈ ತುಳು ಸಿನಿಮಾ ಐತನೆ ಒಂಜಿ ಮಿತಿ ಉಂಡು ಐನ್ ಕಡತು ಹೆಚ್ಚ ಕಡತು ಪೋರೆ ಆಪೇಜ್ ಅಂಚತ್ರ ಸಿನಿಮಾ ಅವಲ್ನ ಏತುರ ಸವಾಲು ಉಂಡು ಲೆಕ್ಕದ ಥಿಯೇಟರ್ ನಂಗೆ ಸರ್ ಬಜೆಟ್ ವೈಸ್ ಮಲ್ಲ ಸವಾಲು ಸರ್ ಇಜ್ಜಿನ ನಂಗೆ ಓಡೆ ಮುಟ್ಟಲ್ಲ ಪೋಲಿ ಸರ್ ಐಕೆಗೆ ನಿರ್ದೇಶನ ಮಲ್ಪನಾರೆಗೆ ಮನಸ್ಸುಪ್ಪುಂಡು ಮಲ್ಲ ಮಟ್ಟ ಇಂಚಕನ ದಾದ ಮಲ್ಪೋಡು ಪನ್ಪಿನ ಪೂರ ತಯಾರಾದ ಬಟ್ ಇದೀಗ ಆಪು ಜಾವೇನ್ ಮಲ್ಪರ್ ನಂಗೆ ಬಜೆಟ್ ಆತ ಎಲ್ಲಿ ಒಪ್ಪುನು ಬಕ್ಕ ಮಾತಾಡಲ್ಲ ಮನಸ್ಸು ಮಲ್ತು ಪಿಕ್ಚರ್ ಅನಿವಾರ್ಯ ಮಲ್ಲ ಬಜೆಟ್ ಆಪುಜಿ ಸರ್ ನಮ್ಮ ಟೆಕ್ನಿಕಲಿ ಇಂಕೀತು ವಿಷಯ ಬೋರ್ಡ್ ಪನ್ನಗಲ್ಲ ಇಂಕೊಂಚು ಕ್ರೇನ್ ಬೋರ್ಡು ಇಂಕೊಂಚು ಜಿಬ್ ಬೋರ್ಡು ಒಂದು ಪೂರ ಏನ್ ಪನೋಡು ಪನ್ನಗ ಯಾನ್ ಆಲೋಚನೆ ಮಲ್ಪೋಡು ಆಪುಂಡ ನೀನ್ ಪೂರ ಕಂತು ನಂದು ಪೂರ ಸೆಟ್ಟುಡು ಪೂರ ಇತ್ತುಂಡ ಆಯ್ಕೆ ಏತು ಬಾಡಿಗೆ ಹೋಗ್ಕೊಂಡು
ಐಕೇತು ಜನ ಬರ್ಪೇರು ಅಕ್ಲ ಬಾಟ ಏತು ಪೋಪುಂಡು ನೀನು ರಿಕವರ್ ಮಲ್ಪರೆ ತೀರುಂಡ ಅತ್ತ ಅವೇನೇ ಕಾಂಪ್ರಮೈಸ್ ಮಲ್ತದೆ ಎಂಕೇಂಚಿ ಅಡ್ಜಸ್ಟ್ ಮಲ್ತಂ ಪೋಲಿ ಓಕೆ ಒಂಜಿ 20 ರೂಪಾಯಿ ಹಾಪಿನ 2 ರೂಪಾಯಿ ನಂಗೆ ಮಲ್ಪರೆ ತೀರುಂಡ ಏತ್ ಡಿಫ್ರೆನ್ಸ್ ಬರುವ ಈಗ ಆವು ಮಲ್ಪುನೇಕ್ಲ ನಿಂದು ಮಲ್ಪುನೇಕ್ಲ ಒಕ್ಕ ನಡು ಕೊಂಜಿ ಇರುವಾಗ್ಲ ಆಮೇಲೆ ರಡ್ಡೇಕ್ಲ ತೊಂಜಿ ನಡು ಕಂತು 700 ರೂಪಾಯಿಗೆ ಎರೆಗ್ಲ ಬೇಜಾರು ಅಂದಿಲ್ಲ ಅಂದು ಎಂಕ್ಲ ಬೇಜಾರ ಏರ್ಲ ಸೋಪ್ ಅಂದಿಲ್ಲ ಕಲ ವಿನಿತ್ ಈ ತುಳು ಸಿನಿಮಾದ ಇನಿ ಪೋಪಿನ ಸಾಧಿತು ನಾಗ ಇನಿತ ದಿನಟ್ಟು ಬೆಳವಣಿಗೆ ಮಸ್ತ್ ಎಡ್ಡೆ ಉಂಡು ಎನ್ನ ಲೆಕ್ಕ ಇವತ್ತು ಸಿನಿಮಾ ಶೂಟ್ ಆವೊಂದುಂಡು ಬಂದಾಗ ನೆಕ್ಸ್ಟ್ 2 ವರ್ಷ ಸಿನಿಮಾ ಮಲ್ಪೆರ ಪೋಡಿಗೆ ಬಟ್ ಇರೆಗ್ ವಾ ಟೈಮ್ ಓ ರಿಲೀಸ್ ಮಲ್ಪೆರ ಇರೆಗ್ ಈ ತಿಂಗಳ ರಿಲೀಸ್ ನೆಕ್ಸ್ಟ್ ತಿಂಗಳ ರಿಲೀಸ್ ಐತ 2 ವಾರ ಬಿಡ್ದು ಪಿರೊಂಜಿ ರಿಲೀಸ್ ಮನ ಜನಕ್ಲೇ ಬೆಕ್ಕಸುಂಡು ಸೊ ಅಕ್ಟೋಬರ್ ತಿಂಗಳು ಸರ್ 14 ಸಿನಿಮಾ ನಮ್ಮ ಕುಡ್ಲಡ್ ಶೂಟ್ ಶೂಟ್ ಆವೊಂದಿತ್ತು ಸೊ ಇತ್ತ ನನ್ನದ ಸಿಟುವೇಶನ್ ಎಂಚುಂಡು ಉನ್ಕೇನಾಗ ಸಿನಿಮಾಸ್ ಜಾಸ್ತಿ ಆಪುಂಡು ತುಯ್ಯ ರಾತ ಜನ ಉಲ್ಲೆ ರಾತ ರಿಕವರಿ ಆಪುಂಡ ಅತ್ ಐತ ಚೌಕಟ್ಟಿದ ಸಿನಿಮಾ ಪಂಡ ಮೂಲೆ ಬಲ್ಪುನ್ ಐತ ಪಿದೈ ಪೋದು ಬಲ್ಪುನ ಬಲ್ತಂಡ ಅತ್ ಓಪನ್ ಒಂಚೂರು ಮಾರ್ಕೆಟ್ ಆನಂದಾಣ ಐಕ್ ಒಂಜಿ ಇಡೀ ಇಂಡಸ್ಟ್ರಿಗೆ ಒಂಜಿ ಗ್ರೋತ್ ಇತ್ತ ಎಂಕ್ಲೆಗ್ ಸಿನಿಮಾ ಮಲ್ಪೋಡು ಅಂಚಿನ ಪಿದೈದಕುಲ್ ತೂಪಿನಲ್ಲ ಬಟ್ ಅಟ್ ವಾಟ್ ರಿಸ್ಕ್ ಬಟ್ ಕಾಮಿಡಿ ಬುರ್ದು ಇತ್ತ ನಮ್ಮ ಕಾಮಿಡಿ ಪನ್ನಗ ಎಂಕ್ಲೆಗ್ ನಮ್ಮ ಮುಲ್ಪೈತ ಅರವಿಂದ್ ಅಣ್ಣೆ ಅವಡು ಪೂಜಣ್ಣೆ ಅವಡು ನವೀನ್ ಮಾಮ ಇದು ಪೂರ ಜನಕ್ಕೂ ಅಕ್ಲೇನ್ ತೂತಿನ ಅಕ್ಲೆಗ್ ಒಂಜಿ ಮನಸ್ಸು ಬಂದಗಡೆ ತೆಲ್ಪೆರ ಬರ್ವಂಜಿ ಸೊ ಇರೆಂದಾದ ಆ ಕಾಮಿಡಿಲ ನಮ್ಮ ಅಂಚೆನೆ ಬರೆವಡ ಆಪುಂಡು ಸೊ ಓಲಾ ಒಂಜಿ ನಾರ್ತ್ ದಕ್ಲೆಗ್ ನಮ್ಮ ಕಾಮಿಡಿ ವರ್ಕ್ ಆಪುಂಡು ಹೆಜ್ಜ ಗೊತ್ತುಜಿ ಅರ್ಥ ಆನಂತೆ ಸೊ ಅಂಚ ಅವು ಒಂಜಿ ಚೌಕಟ್ಟು ನಮ್ಮ ಕಟ್ಟುಪಾಡ್ನ ಅವೇನ್ ಬುರ್ದು ಬೇತೆ ಮಿತ್ತದ ನಾರ್ತ್ ಇಂಡಿಯಾ ದಕ್ಲೆಗ್ಲದಲ್ಲ ವರ್ಕ್ ಆವಡು ಬಂದು ಎನ್ನ ಮುಲ್ಪ ಬಲಿಪುಣ ಇಜ್ಜ ಅಂತ ಬಂದ್ಬಿಡ ಒಂಜಿ ಕ್ವಶನ್ ಮಾಡಿ ಸೊ ಆ ರಿಸ್ಕ್ ದ ನಡುಟು ಕಾಲನೇ ಉತ್ತರ ಕೊರಡತ್ತಂದೆ ಅತ್ತ ಸಮಯ ಪೋಯಿಲ ಸೊ ಒಂಜಿ ಮಟ್ಟದ ಜನಕ್ಲೆಗೆ ಉತ್ತರ ಕೊರಲಿ ಸರ್ ದಯಪಂಡ ಒಂಜಿ 16 ಲಕ್ಷ ಮುಟ್ಟಲ ಪಾಪ್ಯುಲೇಷನ್ ಉಪ್ಪುನ ನಮ್ಮ ತುಳುನಾಡು ಮಂಗಳೂರು ನಮ್ಮ ಪಿಕ್ಚರ್ ಖಾಲಿ ಕುಡ್ಲಡತ್ತು ಕುಡ್ಲ ಬೆಳ್ತಂಗಡಿ ಪುತ್ತೂರು ಸುಳ್ಯ ಪೂರ ಕಡಿಲ ರಿಲೀಸ್ ಮಲ್ತೊಂದುಲ್ಲ ಆತ ಸೇರ್ದು 10 ಲಕ್ಷ ಜನ ಬತ್ತು ತೂಂಡಲ್ ಉಂಡತೆ ನನ್ನ ಸಾಧಾರಣ ನಂಗೆ ಟ್ರೈ ಮಿತ್ತು ಪೋಲಿ 10 ಲಕ್ಷ ಜನ ತೂಂಡ ಒಂಜಿ ಲೆಕ್ಕಾಚಾರದ ತುಳುವೇರು 1.5 ಕೋಟಿ ಇಲ್ಲ ಒಟ್ಟು ಕೊಂಚ ಲೆಕ್ಕಾಚಾರ ನಂಗೆ ಖಾಲಿ 10 ಲಕ್ಷ ಜನ ತೂಂಡು ಇತ್ತದಾದ ಮಲ್ತೊಂದಿಲ್ಲ ಐತೆ ಡಬಲ್ ಕಾನ್ಸಂಟ್ರೇಟ್ ಮಲ್ತದ್ದು ಒಂದು ಬೇತೆ ರೀತಿಯ ಸಿನಿಮಾ ಏನ್ ಕಾಣೋಲ್ಲ ಒಂದು ಏಪದ ಲೆಕ್ಕ ಬಂಡ 2003 ವಿಶ್ವ ತುಳು ಸಮ್ಮೇಳನ ಉಜಿರೇಟ್ ಧರ್ಮಸ್ಥಳ ಅಪಗತ ಲೆಕ್ಕ 1.5 ಕೋಟಿ ಜನ ಇಡೀ ವಿಶ್ವಡಲ್ಲೇ 10-15 ಲಕ್ಷ ಜನ ತೂಂಡಲ್ಲ ಇರೆಗ್ ಎಂಕ್ಲೆ ಪೂರ ಬೇತೆ ಇಂಡಸ್ಟ್ರಿಗೆ ಪೋಡು ಉಂದೆ ಮೂಲೆ ಎಂಕಲ್ನ ಪೂರ ಫಿನಾನ್ಸ್ ಗ್ರೋತ್ ಪೂರ ಮೂಲೆ ಆಪುಂಡು ಸೊ ಒಂಜಿ ನಮಲ ಪೋದು ಒಂಜಿ ನಮ್ಮ ಇಂಡಸ್ಟ್ರಿಲ ಒಂಜಿ ಸೈಮಡ್ ರೆಕಗ್ನೈಸ್ ಆಪುಂಡು ಅವಾರ್ಡ್ಸ್ ಗೆತ್ತೊಂಡು ಅದಾರ್ಲ ಒಂಜಿ ಎಲ್ಲಿಯ ಮಟ್ಟಡ ಒಂಜಿ ಅರ್ಧ ಗಂಟೆದ ಕಾರ್ಯಕ್ರಮ ತುಳು ಇಂಡಸ್ಟ್ರಿ ಕಾಂಡಲ ಆಂಡಲ ಮಲ್ಲ ವಿಷಯ ಅಂಚ ಪಡ ರೆವೆನ್ಯೂ ಬತ್ತಂಡ ರೆವೆನ್ಯೂ ವೈಸ್ ಅಂಚ ಇದು ಸಮಯ ಹೆಚ್ಚು 5 ಲಕ್ಷ ನತ್ತೆ ಹೈಯೆಸ್ಟ್ 5 ಲಕ್ಷ ಹೈಯೆಸ್ಟ್ ಅದೇ ಖಂಡಿತ ಅವು ಆಯ್ನತೆ ಬೇಗ 10 ಲಕ್ಷ ಅಂಡಲ್ಲ ಮುಟ್ಟಾಡು ಮೂಲೆ ಸಾಧಾರಣ ಮತ್ತೊಂದು ಸಮಂತ ಇರಗ ಇತ್ತ ಇಂಚಿತ್ರನೆ ಪಾತ್ರ ಮಲ್ಪಡೋಂದ್ರೆ ಕೆಲವರು ಆಸೆ ಹಾಕೊಂಡು ಈಗ ಇಂಚಿತ್ರ ಪಾತ್ರ ಮಲ್ಪಡ ಅಂಚಿನ ತೆಗೆದಿನ ಈರು ಎನ್ನೋದಿನ ಪಾತ್ರ ತೆಗೆದನ ಈ ಸಿನಿಮಾಂದ ಒಟ್ಟು ಸರಿ ನಾನು ಜಸ್ಟ್ ಸ್ಟಾರ್ಟ್ ಮಾಡ್ತೀನಿ ಅನ್ಕೊಂಡೆ ಲೈಕ್ ನಾ ಬ್ಯಾಕ್ಗ್ರೌಂಡ್ ಇಜ್ಜಿ ಆಕ್ಟಿಂಗ್ ಒಂದಿನ 3rd ಸಿನಿಮಾ ಅಂದು ಸೊ ಒಂದಿನ ಜಸ್ಟ್ ಬಿಗಿನಿಂಗ್ ಸೊ ಯಾನ್ ಕಲ್ತೋಂದುಲ್ಲ ದಾದ ಕ್ಯಾರೆಕ್ಟರ್ಸ್ ಆಸೆ ಪಡ್ಪುನೆ ಕತನ ಕನಕಟ್ಟು ಕ್ಯಾರೆಕ್ಟರ್ ಮಲ್ಪಡೋಂದು ಲೆಮಂಡ ರೈಟ್ ನಿರ್ದೇಶಕರು ಕುಲ್ದೇರು ಬಹುಶಃ ಬೇಗನೆ ಮೇರ್ಲ ನಿರ್ದೇಶನ ಮಲ್ಪರ್ಲೆ ಇಂಕ ಉಂಡು ಇಂಚ ಆಕ್ಷನ್ ಉಂಡು ಕೆಲವು ಇಂಚ ಲವ್ ಸ್ಟೋರಿ ಪೆಟ್ಟು ಬಡ ಯಾನ್ ಪೆಟ್ಟುಗೊರುಡು ಲೇಡಿ ಡಾನ್ ಲೈಕ್ ಆರ್ ಆಕ್ಷನ್ ಆಡು ಆರ್ ಲವ್ ಜಾನ್ ಆಡು ಲವ್ ಸ್ಟೋರಿ ಇಂಚ ಸೆಂಟಿಮೆಂಟ್ ಅದು ಹೋಪುನ 96 ಮೂವಿ ಉಂಡು ಅಂಚ ಆಯ್ತ ಅಂಚ ಪಾತ್ರ ತಿಕ್ಕುನ ಮಾತ್ರ ಕೆಲ ನೆಗೆಟಿವ್ ಶೇಡ್ ಬಂದ್ಬನ ಅಂಚಿನದಲ್ಲ ಇಚ್ಚಿ ಸದ್ಯ ಅಂಚ ಆತಿಜೇಕಿ ಬಟ್ ಯಾನಂಜಿ ಬಾಯಿದೆತ್ತೆ ನಿರ್ದೇಶನ ಬೇಗಡ್ ಮಲ್ಪರ್ ಇರಲ್ಲ ಅಂಚದಲ್ಲ ಅಂದಾಜು ಇಜ್ಜಿ ಎಂಕ ಆತ್ ಐಡಿಯಾ ಇಜ್ಜಿ ಐಕೆ ರಾಹುಲ್ಗೆ ಪ್ರೆಷರ್ ಮಾಡಿ ಆಕ್ಚುಲಿ ಪನ್ನಡ ಒಂದು ರಾಹುಲ್ ಹೀರೋ ಅದು ರಡ್ ಸಿನಿಮಾ ಮಲ್ದಿನಾರು ಬೊಕ್ಕೆದ ರಾಜ್ ಸೌಂಡ್ಸ್ ಮಲ್ಪನಾಗ ಎಂಕುಲು ರಾಹುಲ್ ಕೇನಿಯಾ ಎಂಚ ಮಲ್ಪೋಲಿ ರಾಹುಲ್ಗೆ ಒಂಚೂರು ಇಂಟ್ರೆಸ್ಟ್ ಇತ್ತು ನೈತ ಬಗ್ಗೆ ಬಟ್ ನಮ್ಮ ಉಲಾಯ ಆಪುನಾಗ ರಾಹುಲ್ ಓಕೆ ಫಸ್ಟ್ ಡಿರೆಕ್ಷನ್ ಇಷ್ಟ ಮಸ್ತ್ ಆಯ್ದಕ್ಕ ಸೊ ಅವು ಮಲ್ಲ ಗುಣ ದಯಪನಾಗ ಆ ಹೀರೋ ಅದು ಇದು ಯಾನ ಪಲಯ ಆದುಪ್ಪು ದೋಸ್ತಿ ಆದುಪ್ಪು ಬಟ್ ಆಯನ ತನ್ನ ಬುಡ್ದು ಡಿರೆಕ್ಟರ್ ಆದಂಥದ್ದು ಏನನ್ ಹೀರೋ
ಡಿರೆಕ್ಷನ್ ಕೊರಡು ಆ ಮನಸ್ಸು ಕೊರಡು ಅವು ಆ ಎಂಚಿನ ಪೊರ್ಲು ತೋಜಡ ಮಲ್ಪಡ ಪುರ ಕೊರ್ಪುನ ಮಲ್ಲ ಮನಸ್ಸು ಸೊ ಅಂಚಾದ ಆಯನ ಒಂಜಿ ದಾದ ಆಕ್ಟಿಂಗ್ ಮಲ್ಪನ ಉಂಡು ಅವೇನು ಒಂಚೂರು ಬರೀಕದಿ ಒಂಚೂರು ಸ್ಯಾಕ್ರಿಫೈಸ್ ಮಲ್ತೆ ನಿರ್ದೇಶನದ ಮಿತ್ತು ಪೋಯರ್ ಬಟ್ ಆರ್ಟಿಸ್ಟ್ ಏಪಲ್ ಆರ್ಟಿಸ್ಟೇ ಕಲಾವಿದ ಏಪಲ ಕಲಾವಿದನ ಮನಸ್ಸು ಒಂಜಿ ಬೇತೇನೆ ಡೈರೆಕ್ಟರ್ನ ಮನಸ್ಸು ಒಂಜಿ ಬೇತೇನೆ ರಾಹುಲ್ ಪನ್ಲೆಕ ಒಂಜಿ ಲೊಕ್ಕಡು ಐಕ್ ಸಾಯಲ ಮಲ್ಪುಂಡು ನಿರ್ದೇಶನ ಮಲ್ಪನಾಗ ಅವ್ರೆ ಆಕ್ಟರ್ ಆದಿತ್ತಿನಾಗ ಸುಲಭ ಮಲ್ಪರೆ ಎಂಚ ಪಾತ್ರ ಮಲ್ಪವಲಿ ಯಾನಿತ್ತು ನೆಂಚ ಮಲ್ದು ಆ ಒಂಜಿ ಪರಿಕಲ್ಪನೆ ಪರಸ ಬಟ್ ಅವು ಸ್ಯಾಕ್ರಿಫೈಸ್ ಮಲ್ ಅವು ಎಂಕ್ಲೆ ಗೊತ್ತಾಪುಂಡು ಅಂಚ ಇತ್ತೆ ಎಂಕ್ ಡೈರೆಕ್ಷನ್ ಮಲ್ಪೆ ರಾವಂದು ಇಂಚ ಪುರ ಹೆಂಗ್ ಗೊತ್ತು ಜಂಡ ಅದ್ ಕ್ಯಾಲಿಬರ್ ಉಂಡ ಇಂಚಿನ ದಾದ ಅಂದ್ ಐದಕ್ಕ ಸೆಕೆಂಡ್ ಟೈಮ್ ಲ ತೊಲಿ ಇತ್ತ ಇಂಚಾನಾಗ ನಮ್ಮ ಜೋಡಿ ಹಿಟ್ಟಾಂಡ್ ಬಣ್ಣ ರಾಹುಲ್ನ ಡೈರೆಕ್ಷನ್ ಎನ್ನ ಆಕ್ಟಿಂಗ್ ನಮ್ಮ ಕತೆ ಐದ ಸ್ಕ್ರೀನ್ ಪ್ಲೇ ಒಂಜಿ ದಾದನ ಒಂಜಿ ವಿನ್ನಿಂಗ್ ಸಬ್ಜೆಕ್ಟ್ ಇಂದ ಸೊ ಅಂಚೆನೆ ಕ್ಯಾರಿ ಮಲ್ ಫಾರ್ಮುಲಾ ಅಂಚ ನೆಕ್ಸ್ಟ್ ಹೆಂಗ್ ಕಾಸ ಆಯ ಡೈರೆಕ್ಟ್ ಮಲ್ತ ಆಯನ ಹೀರೋ ಆವಡು ಮಂದಂಚ ಬಗೆ ಇರೋದನ್ನು ಅಂಚ ಸೊ ಅವು ದಾರಿ ಗೊತ್ತುಂಡೆ ಆರೆಗ್ ಮಲ್ಪೊಲಿ ಡೈರೆಕ್ಷನ್ ಆರೆ ಕಾನ್ಸಂಟ್ರೇಟ್ ಮಲ್ಪುತ್ರಿ ಹಿಂಗ್ ಬೊರ್ಚಿ ಆದೆ ಅಲ್ಲ ಹಿಂಗ್ ಬೊರ್ಚಿದ ಯಾನ್ ಚೊಳ್ಳೆ ದಾರ ಮಾಡಿ ಪಕಡೆ ಮಂಡೆ ಈ ರೀತಿನೇ ಅನ್ಬಾರ ಮೂಜಿ ಗಂಟೆ ತೆಪ್ಪು ಜಪ್ಪುನೆ ಬಂಗ್ ಮಾಡು ಅದು ಯಾನ್ ಕಾಲೇಜ್ ಡುಪ್ನಾಗಲ್ಲ ಯಾನ್ ಎಡಿಟಿಂಗ್ ಕಲ್ಪು ಅಂದಿತ್ತೆ ಅಪ್ಪ ಕಾಲೇಜ್ ಡುಪ್ನಾಗ ಎಂಡ ಬಂದಿತ್ತಂಡ ಎಡಿಟಿಂಗ್ ಕಲ್ಪೋಚ ಎಡಿಟಿಂಗ್ ಕಲ್ತಲ್ಲ ಪಕ್ಕ ಮಾತಾಡ್ಲ ಇಂಡಿಯನ್ ಎಡಿಟಿಂಗ್ ಮಾಡ್ತಾರೆ ನಗಾಲಿದ್ದ ದಾರ ಮಡುಪಿಟ್ಟ ಇಲ್ಲಡ್ ಬಾಜಂದ ಎಕ್ಕನಗಲ ಪನುಂತಿರಂದ ಇತ್ತೆ ಇಲ್ಲಡ್ ಬಾಜಂದ ಎಕ್ಕೊಂದುಲ್ಲತ ಇತ್ತೆ ಅಮ್ಮಗ ಅಭ್ಯಾಸ ಆಪು ನನ್ನ ಬಾಜಂದ ಎಕ್ಕು ನನ್ನ ಬಾಜನ ಇತ್ತೆ ಏನಂತೂಲ ಯಾನ್ ಎಕ್ಕು ಇಲ್ಲಡ್ ಇಲ್ಲಡ್ ದಿಕ್ಕು ರಗಲೇಜ್ ಇಂಚಿನ ಎಕ್ಸಾಂಪಲ್ ಈ ಸಿನಿಮಾನು ಕನ್ನಡಗ ಬೇತೆ ಅವಶ್ಯಕನ ಬಿನದಲ್ಲ ಅಂದಾಜುಂಟ ಸರ್ ಕನ್ನಡದ ಸಿನಿಮಲ್ಲೇ ಪಾಪ ಆತ ಲೈನ್ ಒಂದು ಪೈಪ್ ಲೈನ್ ಉಲ್ಲ ಸರ್ ಅವೇ ಎದುರು ಪೋಂದಿಜ್ಜ ನಾನು ನಮ್ಮ ಭಾಷೆನ ಅಕ್ಲೆಗೆ ಡಬ್ ಮಲ್ತದ್ದು ಕೊರ್ಪಿನ ಅವು ಏತು ಸತ್ಯ ಅಂದೆ ನಂಬುದಿ ಸರ್ ದಯಪಂಡ ಲಾಸ್ಟ್ ಟೈಮ್ ರಾಜ್ ಸಾಂಗ್ಸ್ ಎಲ್ಲ ಯಾನ್ ನೋಡ ವಿನೀತ್ ಅವಡು ಸಾಧಾರಣ ಬೇರಿ ಪತ್ಯ ಸರ್ ಆಯ್ತಾ ಬಟ್ ದಾಲ ಫಲ ಕೊರ್ಜ ಜೆನ್ವಿನ್ಲಿ ದಾಲ ಆಪುಜಿ ಜೆನ್ವಿನ್ಲಿ ಮನ್ನಗ ಇರೆಗ್ ಒಂಜಿ ಭೂತ ಇದ ರೇಟ್ಗೆ ಬರ್ಪುಡು ಅಂತ ಒಂಜಿ ಅಂಚ ಅವು ಕೊರಿಯರ ನಮಗ ಮನಸ್ಸು ಆಪುಜಿ ತರಭೂತ ಇದ ರೇಟ್ಗೆ ಮಂಜಲ್ಲ ರೇಟ್ ಬರ್ಬಜಿ ಮಾಂಜಿದ ರೇಟ್ ಬರ್ಬಜಿ ಅಟ್ ಲೀಸ್ಟ್ ಅವು ಹಿಟ್ ಆತನ ಜನಕಲ್ ಪುಗಾರ್ದೆ ರಾಂಡಲ ಬಂದು ರಿಯಾಲಿಟಿ ನಮ್ಮ ದಾಲ ಹೆಂಗ ದೀಪುನ ತಾಂಡ ಬರ್ಪುಜು ಬಟ್ ದಾದಾಳ ಇಂಚ ಪ್ರಯತ್ನ ಬರ್ತದೆ ದಾದಾಳ ಒಂಜಿ ಎಂಜಿನ ಬಂದು ಒಂಜಿ ಏರಾಂಡ ಇತ್ತೆರಡ ಒಂಜಿ ಆಫರ್ ಬೀಳ್ತಾ ನಾವಿನ ನಮ್ಮ ಡಿವಿಡ್ ಒಂಜಿ ಪ್ರೋಗ್ರಾಮ್ ರಪ್ಪ ಆಪುಣ ಅಂಚ ಏರ್ನಲ್ಲ ಗುರ್ತ ಇದ್ದಿನ ದಾದ ಲೈನ್ ಇಡೆ ಅಂತ ತಿರ್ತಾವಲ್ ಅಲ್ಪಾರ್ದ ಬೈ ಮಿತ್ ಬಲೆ ಬಲೆ ತೆನಿಗಿಲ್ಲ ಬಂದು ಅಂಚ ಆಪುಣ ಸೈಚ ಗುರ್ತ ಎತ್ತನ ಪುರ ಅಂಚ ದಾದಾಳ ರೂಪೇಶ್ ಅಣ್ಣಗ ಸಾಧ್ಯ ಅಂತ ಪನ್ನಂಡ ಆರ್ ನಿಕ್ಕು ಪೋಯರ್ ಬಿಗ್ ಬಾಸ್ ಪೋಯರ್ ಅಲ್ಪಾರ್ನ ಕಾಂಟೆಕ್ಸ್ಟ್ ಡೆವಲಪ್ ಮಾಡಿ ಆ ರೀತಿಡು ಒಲ್ಲ ಪೋಂಡ ಮೇ ಬಿ ಅಂಚಿನ ರೂಟ್ಸ್ ಇತ್ತನ ಅಂದನ ಬೆಸ್ಟ್ ಮಸ್ತ್ ಬೆಸ್ಟ್ ಅವು ಇರಲ್ಲ ಈ ರೆಕಾರ್ಡ್ ಕೇಂದ್ರ ಹೆಂಚಿನ ಗ್ರೋತ್ ಪೂರ ಅವನು ಹೆಲಿಕಾಪ್ಟರ್ ಕಂತೇಳಿ ಸುನಿಲ್ ಶೆಟ್ಟಿ ಬರ್ತಾರೆ ಇಮೇಟ್ ಮೇರೆ ನಿತ್ಯ ಪ್ರಕಾಶ್ ಮೇಲ್ನೆ ತೊಂಬತ್ತಾರೆ ನಮ್ಮ ಗೋಲ್ಡನ್ ಸ್ಟಾರ್ ಗಣೇಶ್ ತೊಂಬತ್ತಾರೆ ಡೆವಲಪ್ಮೆಂಟ್ಸ್ ಅವನುಂಡು ತುಯರ ಜನ ಬರೋದು ಕನ್ನಡದಕ್ಕಲ್ಲ ತುಳು ಸಿನಿಮಾದಂಚೆ ತೂಂದುಲ್ಲೇರು ಬಾರಿ ಆಶ್ಚರ್ಯದ ದೃಷ್ಟಿ ಇಡು ತೂಂದುಲ್ಲೇರು ಈ ನಮ್ಮನೆ ಬುಲೆ ಒಂದು ನೋಡೋದು നമ്മുടെ ತುಳುತ್ತಕ್ಕೂ ಬಾರಿ ಮಲ್ಲ ಸಾಧನೆ ಮಾಡ್ತಂದಲ್ಲೇ ಅದು ಅಲ್ಲಿ ತಗೊಂಡ ಹೋದಕ್ಕೆ ಏನಾಗ್ಬೇಕು ನನ್ಗೊಂದು ತುಳು ಸಿನಿಮಾದಲ್ಲಿ ಆಕ್ಟ್ ಮಾಡ್ಬೇಕು ಅಂತ ಆಸೆ ಇದೆ ಖಂಡಿತ ಅವು ನಂಗೆ ಬಾರಿ ಖುಷಿ ಕೊರ್ವಿನ ಅಂಚಿತ್ತಿನ ಸಂಗತಿ ದೇವಂಡ ಅಕುಲು ಬಾರಿ ಸೂಕ್ಷ್ಮ ಅದು ತಗೊಂದಲ್ಲೇ ಐಕ್ ದಕ್ಕ ನಮ್ಮ ಮತ್ತೆ ಮೆರಲ್ನ ಮಕ್ಕಳನ್ನ ಪತ್ತನ ನಮ್ಮ ಕಾಂತಾರ ಸಿನಿಮಾದಾಗಲೆಲ್ಲ ಐಟ್ಲ ಪುಲ್ಪುರ ತುಳುತ್ತಕ್ಕಲ್ಲ ಬರವನ್ನಿ ತುಳುನಾಡೆ ಮೋಕೆ ಕೊರ್ಪೇರ್ ಆರ್ಟಿಸ್ಟ್ ನಕ್ಲೆಗ ಅಕ್ಲಿಂಗ್ ಖಂಡಿತ ಅವೊಂಜಿ ಬಾರಿ ಖುಷಿ ಕೊರ್ನ ಸಂಗತಿ ಇತ್ತೆ ತುಳುವರ ಮನಸ್ಸಿಗೆ ಎಂತ ಬೇತೆದಾದ ಬರೀ ನಿರ್ದೇಶಕದ ಇರ್ತದ ಅಂತಾರೆ ಎಂಚಿನ ಕೊರಂಡಗೆನ್ನು ಒಂದು ಸರ್ ಅಕ್ಲಿಗೆ ದಾದ ಬೋರ್ಡ್ ಅವೇನೇ ಕೊರುಡು ಸರ್ ದಾದ ಬೋರ್ಡ್ ಅಕ್ಲಿಗೆ ದಾದ ಬೋರ್ಡ್ ಅಂತ ನಂಗೆ ಗೊತ್ತಾಯ್ತು ದುಂಬುದ ಪಿಕ್ಚರ್ ದಯಪಂಡ ಪಿಕ್ಚರ್ ಆ ಒಂದು ಉಪ್ಪುನಾಗನೆ ನಮ್ಮ ಬರ್ತದೆ ಸೈಡ್ ಕುಲೋ ಉಂಟೋ ವೈಕ್ ಚೆಲಿಪೇರಿ ವೈಕ್ ಬುಲಿತೊಂದುಲ್ಲೇರಿ ವೈಕ್ ಎಮೋಷನಲ್ ಆವೊಂದುಲ್ಲೇರಿ ಅವು ಪೂರ ಕ್ಯಾಲ್ಕುಲೇಟ್ ಮಾಡ್ತದೆ ಅವೇನೇ ಒಂದು ಫಾರ್ಮುಲಾ ಅನ್ನು ಮಂತ್ ನೆಕ್ಸ್ಟ್ ಅಂತ ಸಸ್ಪೆನ್ಸ್ ಲ ಬಡ ಐಟಿ ಅವಲದಿತ್ತ ಅಂದಂದು ಬೋರ್ಡ್ ಐಕೆ ಸರ್ ನಟು ವಿಷಯ ಏನು ಬುಡ್ದು ಕೊರೊಂದು ಕಾಮಿಡಿ ಏತೆ ಉಪ್ಪಡು ಸರ್ ಅಲ್ಟಿಮೇಟ್ಲಿ ವರ್ಕ್ ಆಪಿನ ನಂಗೆ ಎಮೋಷನ್ ಖಂಡಿತ ಸಿನಿಮಾ ವರ್ಕ್ ಆಪಿನ ಎಮೋಷನ್ ಬಟ್ ಕಾಮಿಡಿ ನಂಗೆ ಒಂದು ಎಸೆನ್ಷಿಯಲ್ ಪಾರ್ಟ್ ಆಯ್ತಾ ಬಟ್ ಅವೇ ಸಿನಿಮಾ ಆಗ್ತದೆ ನಂಗೆ ವರ್ಕ್ ಆಪಿನ ಮೇಜರ್ಲಿ ಎಮೋಷನ್ ಜನಕಲ್ನ ಪ್ರತಿಕ್ರಿಯೆ ಎಂಚಾಡ್ ಜನಕುಲು ಸುಮಾರು ಜನ ಬಾರಿ ಪುಗರ್ ಅವೇ ಎಂಕಲ್ ಒಂಚೂರು ತೆಲ್ತೊಂದುಪ್ಪು ನಂಚೆನೆ ಟೆನ್ಷನ್ ಆಗ್ಬಿಟ್ಟಿದ್ದೀನಿ ಮಸ್ತ್ ಜನಕ್ಲಿಗೆ ಇಷ್ಟ ಆತನು ಮಸ್ತ್ ಇಷ್ಟ ಆತನು ಜನಕುಲಿಗೆ
ಅಕ್ಲ ಥಿಯೇಟರ್ ಹಿಡಿದು ಪಿದಾಯಿ ಬನ್ನ ಅಕ್ಲ ರೆಸ್ಪಾನ್ಸ್ ದಾದ ನಾವು ತೂನಗನೆ ಜೆನ್ವಿನ್ಲಿ ನಮಕ್ ಮೈಗೆ ತುಂದು ಪಾತೆ ನಮಕ್ ತೂಂದಲ್ಲ ಸುಮಾರು ಜನ ಪನ್ಪಿನಾಗೆ ಬಾರಿ ನಿಜವಾದ ಬಾರಿ ಫ್ಯಾಮಿಲಿದೊಟ್ಟಿಗೆ ಕನೆಕ್ಟ್ ಆಪುಂಡು ಸಿನಿಮಾ ಅಂತ ಬಂದು ಸೊ ಎಂಗ್ಲಿಗಿಂತ ಒಂಜಿ ಕನ್ಸಿಡರೇಷನ್ ಇತ್ತನೆ ಜನಕ್ಕಲು ಕಾಮಿಡಿಗೆ ತೆಲ್ಪೇರು ನಮ್ಮ ಮಲ್ತಿನ ಇಮೋಷನ್ ಸೀನ್ಗೆ ಜನಕಲ್ನ ಒಂಜಿ ಒಂಜಿ ದಾದಾನ್ಲ ಬರುವ ಅತ ಒಂಜಿ ಮುಟ್ಟುಂಡ ಒಂಜವು ಐಡ್ದಕ್ಕ ಬೋರ್ ಆಪುಂಡ ಐಡ್ದಕ್ಕ ಲೆಂತ್ ಲಕ ಆಪುಂಡ ಮೇಜರ್ ಹೋಗುತ್ತನೆ ಸರ್ ಪಿಕ್ಚರ್ ಏತೇ ಎಡ್ಡೆ ಆವಡು ಬತ್ ರಾಜ್ ಸನ್ಲೈಟ್ ಎಡ್ಡೆ ಆತು ಮಂಡಲ ಪೋಂಡು ಸರ್ ಪಿಕ್ಚರ್ ಏತೇ ಎಡ್ಡೆ ಆತು ಪಂಡಲ ಪೋಂಡು ಪನ್ಪಿನ ಪೋಟಿಗೆ ಎತ್ತೀನಿ ಬಟ್ ಪಿದಾಯಿ ಬತ್ತದ ನಮ್ಮಲ ಕಾತುದು ಕುಲೊಂದಿತ್ತೆ ಪಿದಾಯಿ ಬತ್ತಿನ ಆಡಿಯನ್ಸ್ ದಾದ ಪನ್ಪೇರು ಜಸ್ಟ್ ವೇಟಿಂಗ್ ಫಾರ್ ದ ಕಾಲ್ ಸುರುತ್ತ ಕಾಲ್ ಬತ್ತಿನ ಅಂಡ್ ಫಸ್ಟ್ ಸ್ಟೇಟ್ಮೆಂಟ್ ಅವೇನೇ ಕೊರಿಯರ್ ಐದು ಮಿತ್ತೆ ದಕ್ಕದಾರ ಕಾಲ ಅವು ಬಾರಿ ಖುಷಿ ಉಂಟು ಸರ್ ಆಲ್ಮೋಸ್ಟ್ ಜನಕ್ಕೆ ಮಸ್ತ್ ಇಷ್ಟ ಆತನ್ ರಾಜ್ ಸಂವತ್ಸರ ಎಡ್ಡೆ ಮಲ್ತಾರೆ ಮಸ್ತ್ ಬಂದೆ ಅವು ನಮಕ್ ಒಂಜಿ ಖುಷಿ ಕೊರೋಣ ನಮ್ಮ ಬೊಕ್ಕಲ ಕಾತುಲ್ಲ ಆಂಡ ಪನ್ಪಿನ ವರ್ಡ್ ಒಂದು ಮಲ್ದರ್ ಕೂಡ ಆಂಡ ಬರೋಂದಿಜ್ಜಿ ಬೈಜಿ ಬೈಜಿ ಹೆಣ್ಣು ಮುಟ್ಟಲ್ಲ ಆಂಡ ಬರ್ತಿಜ್ಜಿ ಖಂಡಿತ ಖಂಡಿತ ಆಂಡ್ ಬಂತಾರೆ ಐದು ದಡ್ಡೆ ಆಂಡ್ ಟೆನ್ಷನ್ ಅನ್ಕೋಚು ಆಂಡೆ ಅನೇಕಲ ಆಂಡೆ ಕೂಡ ನುದ್ದಿನ ಪೋಟಿ ಅನೇಕಲ ಊದ ಜನಕ್ಕೂ ಕಾತೊಂದಿತ್ತೆ 24ಗೆ ಅಕ್ಕಲು ಬರ್ಪುಜ ಶೇ ಕೂಡ ವೇಟ್ ಮಾಡ್ಕೊಡು ಕೆಲವು ಸಾರಿ ಗಾದಂಡತೆ ಕಾತು ಕಾತು ತಿನ್ನ ಆಯ್ತಾ ಫಲ ಬಾರಿ ತೀಪೆ ಹಾಕೊಂಡಿಗೆ ಅಂಚಾದ್ರ ಕಾಪಿ ಜನ ಖಂಡಿತ ಎಡ್ಡೆ ಸಿನಿಮಾ ಆಡು ಒಳ್ಳೆ ಕಾರ್ಯಕ್ರಮ ಅಂದ ಖಂಡಿತ ತಮ್ಮ ತುಳುವೇರು ಬುಡ್ದು ಬಾರ್ದು ಜೇರು ಎಡ್ಡೆ ಸಿನಿಮಾ ಕೊಡ್ತಿನ ಏಕಲಿಗೆ ವಿಶ್ವಾಸ ಖಂಡಿತವಾದ ಏಕಲೆಗೊಂಡು ತೂತಿನಕುಲ ಏನು ಬರೋದಿಲ್ಲ ಅಂಚಾತ್ರ ಸಿನಿಮಾ ಗೆದ್ದೋಡು ಇತ್ತೆ ಮುಗಿನ ಕೊಡ್ತದೆ 3 ಗಂಟಲೆ ಕೇಂದ್ರ ಬೇಕು ದಾದ ಪಂಡ್ರೆ ಬೇಕು ಯಾನ್ ಲಾಸ್ಟ್ ಗೆ ಬಂದೆ ಇದನ್ನ ಮಾತಾಡಲ್ಲ ಸೇರಿ ಓದಿಯ ಮಾತಾರೆ ದಾಲು ಪೂಜಿ ನೇಪಾಳ ಬಂದ ನಾನು ತುಳುನಾಡು ಬಂಡ ಪೊಣ್ಣಲ್ನ ಮಾನದಿಗೆದ ಸಂಸ್ಕೃತಿ ಅತ್ತಗ ಕಟ್ಟದ ಸಂಸ್ಕೃತಿ ಬಲ್ಲೆ ಪೊಣ್ಣಲ್ಲ ದಾಲಿಜ್ಜಿ ಮಿಡಲ್ ಕ್ಲಾಸ್ ಅಂಜಾಲೈಜಿ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ನಿಖಿಲ್ನೇ ಫ್ಯಾಮಿಲಿ ನಿಖಿಲ್ ಥಿಯೇಟರ್ ಬತ್ತು ತೋಡು ಅಂಡ್ ನಿಕ್ಕುಲ್ ಪನ್ನೋಡು ಒಂದು ನಮ್ಮ ಫ್ಯಾಮಿಲಿ ಪಂಡು ನಾನು ಈತೆ ಪನ್ಪೆ ಬಟ್ ನಿಕ್ಕುಲ್ ಥಿಯೇಟರ್ ಬತ್ತದು ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿಗೆ ಆಶೀರ್ವಾದ ಕೊರೋಡು ನಿರ್ದೇಶಕರು ನೋಡಿ ಇದು ನಮ್ಮ ನಿಖಲ್ನ ಮಾತಾಡಲ ಕಥೆದ ಸಿನಿಮಾ ನಮ್ಮ ಲೈಫ್ ನಿಟ್ಟು ಡಿಪೆಂಡ್ ಆಯ್ನಂಚಿನ ಸಿನಿಮಾ ನಿಖುಲ್ ರಪ್ಪ ಬತ್ತದ ಪಿಕ್ಚರ್ ತೂಗಾರ 2-3 ಗಂಟೆ ಎಡ್ಡೆ ಉಂಡ ಎಡ್ಡೆಜ್ಜಾ ಪನ್ಪರ್ ಈ ಎಡ್ಡೆ ಉಂಡ ಎಡ್ಡೆಜ್ಜಾ ಪನ್ಪಿನ ಇಂಕಲ ಲೈಫೇ ಡಿಸೈಡ್ ಆಯ್ನಂಚಿನ ಸಿನಿಮಾದು ಅಂಡ್ ಒಂಜಿ ನಿಕ್ಲೆ ಪ್ರಾಮಿಸ್ ಆದ ಮಲ್ಪುನು ಪಂಡ ನಿಕ್ ಬೊಡಾಯಿನಾತ್ ಚೆಲಿಕೆ ಉಂಡು ನಿಕ್ಲೆಗೆ ಬೊಡಾಯಿನಾತ್ ಸಸ್ಪೆನ್ಸ್ಲ ಬೊಡಾಯಿನಾತ್ ಸುಡು ಪಿಕ್ಚರ್ ಇಂಚ ಮಲ್ದೇರ ಪನ್ಪಿನಂಚಿನ ಒಂಜಿ ಎಸೆನ್ಸ್ನ ಪಾರ್ದ ನನ ಜಾಸ್ತಿ ದಾಲ ಬುಡ್ದು ಕೊರ್ಪು ಜನಮ ಬಟ್ ಪಿದೈ ಪೋನಾಗ ಒಂಜಿ ಕಂಟೆಂಟ್ ಫೀಲ್ ನಿಕುಲ ಒಂಜಿ ಖುಷಿಟ್ ಪಿದೈ ಪೋಪಾರ್ ಪನ್ಪಿನಂಚಿ ಒಂಜಿ ಪ್ರಾಮಿಸ್ ಮಲ್ಪುರಿ ನಂಗೆ ಸೊ ದಯಮಲ್ತದೆ ಮಾತೆಲ್ಲ ಫ್ಯಾಮಿಲಿ ಸಮೇತ ಬಲೆ ಸುರೂತ ವಾರನೇ ತೂಲೆ ಈ ಸಿನಿಮಾನ ತಗೊಂಡು ಸುರೂತ ವಾರ ನಿಕುಲ್ ತೂ ಎರಡ ನಂಗೆ ಒಂಚೂರು ರಿಕವರ್ ಮನ್ಪುನ ಈಸಿ ಆಪುನು ಸೊ ಲೇಟ್ ಮಲ್ಪೋಚಿ ಆಯ್ನಾತ ಬೇಗ ಥಿಯೇಟರ್ ಬಲೆ ಬೊಕ್ಕ ದಯಮಲ್ತದೆ ಟೆಲಿಗ್ರಾಮ್ ಒಂಜಿ ಬರ್ಪುಂಡು ಬಂದು ಕಾಪೋಚಿ ಐತಾತ್ ಮಲ್ಲ ದರಿದ್ರ ನಮ್ಮ ಇಂಡಸ್ಟ್ರಿಗೆ ನನೊಂಜಿಜ್ಜಿ ಐಕ್ ನಿಕುಲ್ಲ ಒಂಜಿ ಕಾರಣ ಆವಚ್ಚಿ ದಯಮಲ್ತದೆ ಥಿಯೇಟರ್ಗೆ ಬಲೆ ಪಿಕ್ಚರ್ ತುಲೆ ಥ್ಯಾಂಕ್ ಯು ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಪನ್ಪುನ ಒಂಜಿ ನಂಬಿಕೆ ಜನಕ್ಲಿಗೆ ಅವೇ ನಂಬಿಕೆದ ಟೀಮ್ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಪನ್ಪುನ ಒಂಜಿ ಸಿನಿಮಾ ಪತೊಂಬೈದನ್ ನೆಟ್ ವಿನೀತ್ ಎದುರು ತೋಜುದುಪ್ಪೇರು ರಾಹುಲ್ನ ಪುದರುಪ್ಪು ಬಟ್ ನೆಟ್ ರಾಹುಲ್ ಪನ್ಲಕನೆ ನೆಟ್ ಒಂಜಾತ್ ಶಕ್ತಿ ಒಂಜಾತ್ ಒಂಜಿ ಟೀಮ್ ವರ್ಕ್ ಎಫರ್ಟ್ ಉಂಡು ಅವೇನು ಜನಕ್ಲಿಗೆ ಇಷ್ಟ ಮಲ್ದೆ ಅಂಚಾದ ಈ ಸಿನಿಮಾ ಎಡ್ಡೆ 3 ಬೈದನ್ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಸೊ ಅವೇ ಪ್ರಯತ್ನ ಎಂಗ್ಲ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ನೆಟ್ ಎಂಗ್ಲು ಹಾರ್ಟ್ ಸೋಲ್ ಮಾತೆರ್ಲ ಪಿಕ್ಚರ್ ಮಲ್ಪುಲಕನೆ ಬಟ್ ಒಂಜಿ ನಂಬಿಕೆನ್ ಒರಿಪಾದ ಈ ಸತ್ತಿಲ್ಲ ನಿಖಿಲ್ ಎದುರು ನಮ್ಮ ದೀದ್ ನಿಖಿಲ ನಂಬಿಕೆನ್ ಪಿರೋರ ಒರಿಪಾಯರ ನಮ್ಮ ರೆಡಿ ಆದ್ ಕಾತೋನುಲ್ಲ ಈತೆ ಪನ್ನೀರ ನಾನು ಇಷ್ಟ ಮಲ್ಪೆ ಸೊ ನಿಖಿಲಿಗೆ ಬೋಡಿ ತಿನ್ನಂಚಿನ ಮಾತ ಕಾಮಿಡಿ ಆವಡು ಸಸ್ಪೆನ್ಸ್ ಆವಡು ಆಕ್ಷನ್ ಬೊಕ ಇಮೋಷನ್ ನೆತ್ತಿ ಈ ಸಿನಿಮಾಡು ಉಂಡು ಬಲೆ 31 ನಮ್ಮ ಸಿನಿಮಾ ತುಯ್ಯಾರ ನಿಖಿಲ್ ಬರೋಡು ಥಿಯೇಟರ್ಗೆ ಆ್ಯಂಡ್ ಸುರುತ ವಾರನೇ ಭಕ್ತನಿಂದಾಣ ಮಸ್ತ್ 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 ಹೆಲ್ಪ್ ಆಪುಂಡು ನಮಕ್ ಈದ್ ಪನ್ನೀರ್ ಅನಿಷ್ಟ ಮಲ್ಪೆ ಬೊಕ ಟೈಮ್ ಉಂಡು ಒಂದು ಜನವರಿ 20 ಸುರುತನ ರಡ್ನೆ ಸಿನಿಮಾ ಇಜ್ಜಿ ಫಸ್ಟ್ ಹೊಸ ವರ್ಷದ ಹೊಸ ಸಿನಿಮಾ ದಸ್ಕತ್ ಡಿಸೆಂಬರ್ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಅಂಚಂಡ ಕನ್ನಡ ಏನ ಸಂಗತಿ 2025 ಕ್ಯಾಲೆಂಡರ್ ಹೊಸ ವರ್ಷದ ಸುರುತ ತಿಂಗಳದ ಅಕೇರಿದ ದಿನ ಈ ಸಿನಿಮಾ ಬರೋದು 2025 ಒಂದು ಸ್ಕ್ವೇರ್ ನಂಬರ್ ಬಂತು ನಮ್ಮ
45 ದ ಸ್ಕ್ವೇರ್ ಬೊಕ್ಕ 1 ಕ್ಯೂಬ್ ಪ್ಲಸ್ 2 ಕ್ಯೂಬ್ ಪ್ಲಸ್ 3 ಕ್ಯೂಬ್ ಪ್ಲಸ್ ಡಾಟ್ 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 9 ಕ್ಯೂಬ್ ಮಲ್ತನ 2025 ಆ ಒಂದು ವಿಶೇಷವಾದ ವರ್ಷದ ಸುರುತ ತಿಂಗಳದ ಅಖೀರಿದ ದಿನ ಈ ವರ್ಷದ ಸುರುತ ಸಿನಿಮಾ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಬರೋದು ತೂಲೆ ಗೆಂದಾಲೆ ಆ ಸಿನಿಮಾ ಗೆಂದನ ನಮ್ಮ ತುಳು ಭಾಷೆ ಬದುಕು ತುಳು ಸಿನಿಮಲ ಗೆಂದುಡು ಮನ್ನಂಚಿತ್ತಿನ ಪಾತ್ರನ ಪನೊಂದು ತೂಯಿನ ನೆಕಲೆ ಸೊಲ್ಮೆನ್ ಬಂದು ನಿಗಲ ಮಾತೆರ ಬರವಾದ ಈ ಮೂಜಿ ಜನಕ್ಕಲ ನವೀನ್ ಸರ್ ಥ್ಯಾಂಕ್ ಯು ಸೋ ಮಚ್ ನಮ್ಮ ಒಂದು ವಾರ ದುಂಬೆ ಬರ್ತದೆ ನಮ್ಮ ಮೂಲು ಪಾತೆರಿಯಾ ಥ್ಯಾಂಕ್ ಯು ಟೈಮ್ ಫೋನ್ ಒಂದೇ ಗೊತ್ತಾಯ್ತು ಮೂಜಿ ಜನಕ್ಕಲ ಸೊಲ್ಮೆನ್ ನಮ್ಮ ಟಿವಿ ದ ಪಲ್ಸ್ ಆಫ್ ಕೋಸ್ಟಲ್ ಕರ್ನಾಟಕ.